ಸ್ವರ್ಗದ ಮೆರಪಿನ ಈ ಸಭೆ ಮುಗ್ಗಿದಾಂಡು, ಸಭಿಕೆರು ಮಾತ ಪೋದಾಂಡು, ಸತ್ತ ದಿಕ್ಪಾಲಕರನ್ನು ಅಕಲಕಲ ಇಲ್ಲಡೆ ಕಡಪುಡ್ದಾಂಡು. ನರ್ತನದ ನಲಿಕೆದ ಪೊಣ್ಣುಲು ತನ್ನ ತಾಕತ್ತನ್ನು ತೊಜಪದು ಅಕಲ್ನಕಲ್ನ ಬುಡಾರ ಸೇರ್ದಾಂಡು. ಅಂಚ ಮನೋರಂಜನೆಗಿತ್ತಿನ ಕಾರ್ಯಕ್ರಮ, ರಾಜಕೀಯವಾದಿತ್ತಿನ ವ್ಯವಸ್ಥೆ, ಆಲೋಚನೆ ಮಲ್ಪೊಡಿತ್ತನಂಚಿತ್ತನ ಕಾರ್ಯಕ್ರಮ ನೆನು ಪೂರ ಮುಗೀತದು. ಈ ಸ್ವರ್ಗನೆಂಕೇರು ಕೊರತೇರ, ಈ ಸಂಪತ್ತಿಗೇರು ಕಾರಣೇರ ಅಂಚಿತ್ತನ ದೇವೇರ ನಕಲೇನು ಮರಪ್ಪೆರೆ ಓರು ಸಾಧ್ಯ ಉಂಡು. ಅವಲ ಪ್ರದೋಷದ ದಿನ ಇನಿ ಈ ಪರ್ವಕಾಲನಿಡು ಕೈಲಾಸಗೂ ಪೋದು ಆ ಈಶ್ವರ ದೇವರನ್ನು ಪೂಜೆ ಮಲ್ತನದಾಂಡ ಎಂಕಲೆಗಲ ಎಡ್ಡೆ ಸಂಪತ್ತಲ ಶಾಶ್ವತ ದೇವರೆಗಲೊಂಜಿ ಸಂತೃಪ್ತಿ. ಆ ನೆಲೆಟ್ಟು ಯಾನ್ ಒರಿಯೆ ಮಾತೆರೆಲ್ಲ ಪಿರವಂತದ್ದು ಕೈಲಾಸಗೂ ಪೋಡುಂದು ಅಟ್ಟನೆ ಮಲ್ತದೆ ಪಿದಾಡ್ನೆ ಅತ್ತ ನಾನು ರಾಯರೇ ಏರವು ಯಾನು ಸೊಲ್ಮ ಸಂದ ಒಂದುಲ್ಲೆ ತಿಲೋತ್ತಮೆ ಅಂದು ನಾನು ಬತ್ತ ಎನ್ನ ಪಾತೆರ ಕೇಳುವರೆ ದೇವೇಂದ್ರ ರಾಯರೇ ಸ್ವಾಮಿ ದಾನಿ ಎಂಕಲ್ನ ನರ್ತನ ಸೇವನೆ ಮಲ್ತದೆ ಎಂಕಲ್ನ ಬುಡಾರನ್ನು ಸೇರಿನಕುಲು ಎಂಕುಲು ಅವೇ ಕುಡಬತ್ತ ಅಂಡ ಭಾರಿ ದುತ್ತೈತ ಮಲ್ತೊಂದು ಹ್ಮ್. ಭಕ್ತಿ ಬಾವಡು ಈರು ಪಿದಾಡ್ದಾರನ್ ಬಣಿಪಿನ ವಿಚಾರ ತೇರಿಂಡು ಅಂಚ ಈರು ದೂರ ಪೋಪಿನಿ ಪಂಡದು ಕೇನೋಡು ಬಣಿಪಿನ ಆಸೆಡಿ ಇಡೆ ಬಿಟ್ಟ ಬತ್ತ ಅಂಚಂಡ ಕೇವಲ ನಲಿಕೆದಾತಕ್ಕೆ ಸೀಮಿತವಾದ ಇಜ್ಜಿ ನಿನ್ನ ವ್ಯವಹಾರ ಅತ್ತು. ಅರಸುಲೆಲ್ಲ ರಾಯರೆಲ್ಲ ಅಂತ ವಿಚಾರ ಮಲ್ತೊಂದುಲ್ಲ ಅಂದು ಗೊತ್ತಾಪುಂಡು. ಅಂದು ಸ್ವಾಮಿ. ಯಾನು ದೇವರೇನು ಪೂಜೆ ಮಲ್ಪೆರೆ ಪೋಪನೆ. ದೂರ ಕೈಲಾಸ ಹೋಗು. ಯಾನ್ಲ ಬರಡೆ. ಎಂಚ ಯಾನ್ಲ ಬರಡೆ ಎಂದೆ. ಒವ್ವೇ ಒಂಜಿ ಪೂಜೆದ ಫಲ ತಿಕ್ಕೊಡು ನಾಂಡ ಕಂಡನಿ ಬಿಡದಿ ಪೂಜೆ ಮಲ್ಪೊಡುಗೆ ಅಂದು ನಿನ್ನಲ್ಲೇ ತೊಂದು ಯಾನ ಅವಳು ಪೂಜೆ ಮಲ್ತೆಂದಾಂಡ ಸಚಿನ ಜಾಗಕ್ಕೆ ಈ ಬರ್ಪತ್ತ ಮಾರ ಇದೆ ಸ್ವಾಮಿ. ಸಚಿನ ಜಾಗ ಎಂಕ್ ಇಜ್ಜಿಂದ ಅಂಡ್ಲ ಸಚಿ ಲೆಕ್ಕನೆ ಯಾನ್ಲ ಉಲ್ಲತ್ತೆ ಅಣಪತ್ಯದ ಅತ್ತೆ ಬುಡೆದ್ಯತ ಅಂಚಾದ ಈರ್ನ ಚಾಕ್ರಿ ಮಲ್ತಿ ಮಲ್ತೊಂದು ಇದ ಮುಟ್ಟ ಇತ್ತೆ ಈರು ಈಶನ್ ಪೂಜೆ ಮಲ್ಪನಾಗ ಯಾನ್ಲ ಈರಟ್ಟು ಪೂಜೆ ಮಲ್ತೇಡ ಎಂಕೊಂತೆ ಪುಣ್ಯ ಸಂಪಾದನೆ ಆವತ್ತ ಅಂದ್ ಅಂಚಣ್ಣ ಒಂಜಿ ಬೇಲೆ ಅಲ್ಪುಗ ದಾನೆ ಯಾನು ಪೂಜೆ ಮಲ್ಪನಾಗ ಎನ್ನೊಟ್ಟಿಗೆ ಬುಡ್ಚಿ ಬಕ್ಕ ಯಾನು ಎನ್ನಾತಿಗೆ ಪೂಜೆ ಮಲ್ಪುವೆ ಈ ನಿನ್ನಾತಿಗೆ ಸೇವೆ ಮಲ್ಪು ಆವು ಅಪಗ ಯಾನ್ಲ ಬರ್ಪೆ. ಅಪಗ ಎನ್ನಲ ನಿನ್ನಲ ಜೊತೆಟ್ಟು ಸೇವೆ ಆಪುಜಿ ಈ ನಿನ್ನಾತಿಗೆ ಆವು ಅತ್ತ ನಿಕುಲು ಇಪ್ಪುನಿಯೇ ಎಂಕಲ ಸುಖೊಕ್ಕಿ ಅತ್ತೆ ಅಂಚಾದ ನಿಕಲೆ ನಂಜಿ ಬರೀಕ್ ವ್ಯತ್ಯಾಸ ಮಲ್ತದು ಬೇತೆಂದು ದಿಯರೆಜ್ಜಿ ಆಪು ಜತೆ ಅಂಚಾದ ಸಂಬಂಧ ಮಲ್ಪೆರ್ಲ ಆಪುಜಿ ದಯಬಂಡ ಯಾನೊಂಜಿ ಗ್ರಾಸ್ತೆ ಅವು ಅಂದು ಅಂಚಾದು ಇಪ್ಪಡು ಈ ಕಾಲೋಡು ನಿಕೊಂಜಿ ದೇವರೆಡ ಭಕ್ತಿ ಪುಟುದು ಸೇವೆ ಮಲ್ಪಡೊಂದು ಇತ್ತುಂಡ ಯಾನೂರಿದ ಅಡ್ಡ ಬರೋಡು ಬರಿಯರ್ ಬಲ್ಲಿ ಪೋಯಾವಂದ ಪೋಯ್ ಪೋಯ್ ಅಂಡ ದಾನೆ ಪೋಪುನು ಇಟ್ಟೆ ಪೋಯ್ಟೆ ಪೋಪುನು ಭೂಲೋಕ ಜತದ ಅಂಚ ಪೋಡು ಭೂಲೋಕದ ಬರಿಯೇ ಹೊರ ಭೂಲೋಕ ಅಲ್ಲ ತುಯ್ಲಕ್ಕ ಆಪುಜೆ ಅತ್ತೊಂಜಿ ವ್ಯತ್ಯಾಸ ಆಪುಂಡು ಅಂದು ಜಪ್ಪು ಕಂಚ ಆವ್ ಕೊರಪೊಡು ಗಂಡನಿ ಕೋಚಣ್ಣೇ ಆ ಬರುವಿಗೆ ತಾವಿದೆ ಮೂರ್ತೆದ್ದು ಬರುವಿಗೆ ತಾವಿದೆ ತೆರೆದು ಬಾಜಲಡಿಸಿ ದೇವೇಂದ್ರ ಕೇಳುವೆ ತೆರೆದು ಬಾಜಲಡಿಸಿ ದೇವೇಂದ್ರ ಕೇಳುವೆ ನೂರೆ ಕಡಿತೂದ ಬಗ ದೇವೇಂದ್ರ ಕೇಳುವೆ ನೂರೆ ಕಡಿತೂದ ಬಗ ಪರಪುಂಡು ಕಂದನಿ ಪೂಜೆ ಪೂಜಿತ ಬದುವಿಗೆ ಸಾಧಿರೆ. ಕೋಚಣ್ಣ ಬೈದ್ಯಾನ ಏನನ್ನು ತೆರಿಯಂದಿನಕ್ಕಳು ಏರ್ಲಜ್ಜಿ ಅಮಸರುಡು ಎನ್ನ ಬೇಲೆಗೆ ಬಿದ್ದಾಡೊಂದು ಬೋಪನ ಕ್ರಮ ಅಜ್ಜಿ ಎಂಕ್ಲಲ್ತಾಲ್ ಎನ್ನ ಬುಡದ್ದಿ ಕೊರಪ್ಪಳು ಉಲ್ಲಾಲ್ ಮೋಕೆದಾಲ್ ಆಲ್ಡ ಪಣಂದೆ ಓಡೆ ಪೋಪುಂಡ್ಲ ಇಜ್ಜಿಯಾನ್ ಆಂಡ ಇನಿ ಮಾತ್ರ ಪಣ್ತುಜಿ ಲಕ್ಕನಾಗ ಕಡಿಸುದು ಪೋಯ್ತಿರುಂಡು ಐಕ ಅಮ್ಮಸರು ಅಮ್ಮಸರುಡು ಪೀದಾಡೊಂದು ಬತ್ತೆ ಬನ್ನಗ ಪೊರ್ತು ಆತಂಡಿಯೇ ಅಂದು ಐಕ್ ಗುತ್ತಿಗೆದ ಕಲಿ ಲೆಕ್ಕದ ಪೊರ್ತುಗು ಮೈ ಪೊಡ್ಚ ಬತ್ತಿನ ಜನಕ್ಲೆಗ್ ತೊಂದರೆ ಅವರೆ ಬಲ್ಯತ್ತಾನ್ ಬೇಗ ಬೇಗ ತಾರಿನ ಮೂರುದು ಕಳಿನ ಪತ್ತೊಂದು ಯಾನಿತ್ತೆ ಅಮ್ಮಸ್ರುಡು ಪಿದಾಡ್ದೆ ಏರು ಒಂಜಿ ಜನ ಅವು. ಇಂದಪ್ಪ ಓ ಓ ಓ ಒಂತೆ ಉಂತಲ್ಲಲ್ಪ ಕಡಿಸುಂಡು ನಿಕ್ಕ ಕಡೆ ಸಡು ಹಾ ಎಂಕಲ ಕಡೆ ಸುಂಡು ಓ ಇಂದು ನಿನ್ನ ಪುದರೆಂಚ ಕೋಚಣ್ಣ ಬೈದ್ಯ ಅಂದದು ಬೈದ್ಯನ ಬೈದ್ಯ ಮುರ್ತೆದೆ ಮುರ್ತೆದೆ ಮೂರ್ತೆ ಬಂಡ ಮೂರ್ತೆ ಬಂಡ ಈ ಕಲಿ ಮೂರನ್ನೇ ಉಂಡತ್ತ ಅವು ಎಂಚಿನ ಎಂಗೊತ್ತುಜಿ ಹಾ ಇಂದಪ್ಪ ಓ ಎಂಕುಲೊಂಜಿ ಅಪರೂಪಡು ಬತ್ತನಕುಲು ಈ ಭೂಮಿಗೆ ಹೊಸನರ ಮನಿಲು ಈ ಊರುಗು ಹಾ ಬಾಜೆಲ್ ಆಪುಂಡು ಹಾ ನಲ್ಲ ಬಾಜೆಲ್ಗ್ ಉಂಡ ಬಾಜೆಲ್ಗ ಅಂದು ಈ ಊರುಡು ಬಾಜೆಲ್ ನರಮನೆಗ್ ನಾನಾ ನಮನೆಡುಂಡು ಇರೆಗೆಂಚಿ ಬಾಜೆಲ ಎಂಕ್ ದೊಂಡೆದ ಬಾಸೆ ಆಜಿದ್ ಬರ್ಪಣ ಬಾಜೆಲ್ ಓ ಅವ್ವ ಅಂದಂದು. ಬಡವು ಬಾಜೆಲ್ ಬಂಡದುಂಡತ್ತೆ ಅಂದಂದು. ಐಕ್ ಸೇರ್ದಿನ ತೋಜುಂಡ ಅಂದಂದು. ಆಂಡ ಇರೆಗ್ ಹಾ ಕಳ್ಳಿಯ ಎಂಚಿನ ಕಳ್ಳಿ ಕಲ್ಲಿ ಅಂದ್ ಛೆ. ಇರದ ಕಳಿ ಉಂಡು ಕೋಚು ಬೈದ ಕಂಡನ ಬಿಡದಿ ಇರುವೆರ್ಲ ಒಟ್ಟುಗುಳ್ಳಾರು. ಎಂಚ ಕಂಡನ ಬಿಡದಿ ಅವು ಇಪ್ಪಾಡು ಓ ಬಾಜೆಲಾತನೆ ಅಂಕತ್ತ ಅಂದ್ ಇರುವೆರೆಗಲ ಒರಿಯಾಗೇನ ಅಂದ್ ಕೇಣ್ಣೆ ಅನ್ನಾತೆ. ಯಾನಿತ ಒರಿಯಾಗೆ ಕೇಣ್ದನಿ ಅಂದೇ ಒಂದು ಎಂಚಿನ ನೀರ ನೀರತ್ತೊಂದು ಕಲಿ ಕಲಿ ಬಂಡೆ ಎಂಚಿನ ಮರೆ ತೂನಗ ಭಾರಿ ಒಂಜಿ ಮಲ್ಲಾತಿಗೆದ ನರಮ ನೀರು ಅಂದ ಓಲುಂಡವು ಅವು ಇತ್ತೆ ಕುಜಿಲಿಡುಂಡು. ಕುಜಿಲಿ ಬಂಡವ ಪಾತ್ರ ಅಂದ್ ಯಾನು ಮೂರೊಂದು ಬತ್ತಿನ ಹತ್ರ ಇತ್ತೆ ಅಂದ ಐನು ಪರ್ಪೇರ ಮರೆ ಉಂದು ಪರ್ದಿಂಡ ಕತೆ ಪನುಡೆ ಐಟ್ ಎಂಚಿನ ಗುಜ್ಜು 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 ಅಂದು ಅನ್ಪುಂಡು. ಅಂದು ಸ್ವರ್ಗ ಉಂಡತ್ತೆ ಮಿತ್ತು ಅಂದು ಅವಳು ದೇವತೆಲು ಮತ್ತ ಪರ್ನೆ ಉಂಡತ್ತ ಅಂದು ಇಂದೇ ಬರ್ತೀನಿ ಅಕುಲು ಐಕ ಪುದಾರ್ ಮಾತ್ರ ಅಮೃತ ಮಿತ್ತು ಪೋದು ಅಂಚ ಪುದಾರ್ ಬೋರ್ದು. ಮಿತ್ತು ಬೊಂಡ ಅಮೃತ ಅಮೃತ ಮೂಲಂಡ ಕಲ್ಲಿ ಅಂದು ಕಲ್ಲಿ ತಿರ್ತು ಬೊಂಡ ತಿರ್ತು ಬೊಂಡ ಬೊಕ್ಕಲ ಅಮೃತನೇ ಆಪುಂಡವು ಅಂಚ ನೆತ್ತ ಮೈಮೆ ಇಡೆಗಾನಗ ಕಲಿ ಅಂದು ನೀನು ಪರ್ನಕುಲು ಪರ್ನಕುಲು ಇಪ್ಪುಣ ಮುಲ್ಪನೆ ಮನಸ್ಸು ಮಾತ್ರ ಸ್ವರ್ಗೋಗು ಸ್ವರ್ಗ ಸ್ವರ್ಗೋಪೇರು ಸ್ವರ್ಗದ ಏನೇ ಬರಂಡ ಸ್ವರ್ಗದಯ ಪಂಡ ಬೊಕ್ಕಲ ಸ್ವರ್ಗ ನೆಂದಿಲ್ಲ ಕಾಯಗ ಅಂದ ಅಂದು ಅಯ್ಯ ಒಂದು ಇತ್ತೆ ಪುಲಿಯಾಂಡ ಇಂದು ಮರಡ್ದು ದೆಪ್ಪನು ಆತ ಪುಲಿಯಾಂಡ ಪನಿ ಅಮಲ್ ಕಮ್ಮಿ ಪುಲ್ಯಾಂಡ ಆತ ಪುಲಿ ಪುಲಿ ಉಂದು ಇತ್ತೆ ಪುಲಿ ಆತಜಿ ಅವು ಪುಲಿ ಮತ್ತ ಈಗ ವ್ಯತ್ಯಾಸ ಉಂಡು ಅಂದು ಅವು ಪೊರ್ತು ಏರೊಂದು ಬತ್ತಿಲೆಕ್ಕನೆ ಪುಲಿ ಅವಂದ ಅವಂದು ಪೋಪುಂಡು ಬಯ್ಯಾನಗ ಬಯ್ಯಾನಗ ಕಂಡ ಬಟ್ಟ ಅಮಲ್ ಅಂದ ಅಂದ್ ಇತ್ತೆ ಅಮಲ್ ಮಾತ ದಾಲಜ್ಜಿ ಬಾಜಿಗ್ಲ ಪರೋಲಿ ಆಪುಂಡು ಇತ್ತೆ ಅಮ ಬಾಜಲ್ಗ್ ಪರಂಡವು ಬಂಜಿಡಿ ಪೂಜಾ ಇಪ್ಪುಂಡು ಬಯ್ಯಾನಗ ದಾನೆ ಉಂಡು ಅವ್ವ ಪೂರ ಕರದು ಪೋಪುಜಿ ಹೋಪುಂಡು ಅಂದ ಅಂದ್ ಬೊಕದಲ್ಲ ಅಮಲ ಹೆಚ್ಚಾಪುಜಿ ಆ ತೊಂಜಿ ಅಮಲ ಆಪುಜಿ ಸೀಪೆ ಉಂಡು ತುಲೆ ನೀನು ಮಸ್ತ್ ಪರ್ಪೇರ ಮರೆ ಅಯ್ಯೋ ಕುಜಿಲಿ ಕುಜಿಲಿ ಪರ್ಪೇರು ಅಂದ ಮುಲ್ ನರಮಾನ್ಯುಲು ಅರ್ಧವಾಸಿ ಹಾಳಾದ ಪೋಯಿ ನಿನ್ನೇನು ಪರ್ದೆ ಅಂದ ಲೆಕ್ಕೋಡು ಬರ್ನದ ಹಾಳಾಪುಜಿ ಕುಜೀಲನೆ ಬರ್ಪುಂಡು ಅತ್ ಕುಜಿಲಿ ಉಂಡ ಆ ಕರ ಉಂಡತ್ತೆ ಅವು ಅಂದ ಅವ್ವತ್ತು ಪಂಡ ಇಡೀ ಒಂಜಿ ಕುಜಿಲಿ ಕರಿ ಪರ್ಪುನ ಕುಲ್ಲ ಉಲ್ಲೇರು ಅಂದ ಅಂದ್ ಈ ರೀತಿ ತೂನಗ ಆಸೆ ಒಂದುಂಡು ಆಸೆ ಏರೆಗ್ಲಾವು ಇಂದೇ ಮುಲ್ಪ ಇತ್ತೆ ಇರು ಕಲಿ ಪರಿಯರಡ ಇರೇ ಮನಸ್ಸಿಗೆ ಸಮಾಧಾನ ಸಂತೋಷ ಸ್ವರ್ಗೋಡು ಇತ್ತಿ ಲೆಕ್ಕನೆ ಆಪುಂಡಯ್ಯ ಅಂದ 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 ನಿತಾನ ಮರಲ್ಗೆ ಪರ್ಪುನ ಎತ್ತು ಮಾರೆ ಬಾಜಲ್ ಗತಿ ಬಾಜಲ್ಗೆ ಅಂದ್ ಸೀಪೆ ಕಲಿ ಪರೋಲಿ ಬೇತದಾಲ ಇಜ್ಜಿ ಮುಲ್ಪ ಅಂದ್ ಬಾಜಲ್ಗೆ ಬರೋಲಿ ಅಂದ ಅಂದ್ ಅಂದೆಯ ಬೋ ಅವು ಪನಿ ಮನಿ ವಾಸನೆ ಬತ್ತಿಲೆ ಉಂಡು ಅವು ಅಭ್ಯಾಸ ಇಜ್ಜ ನಿನಕಲಿಗೆ ನಿಕುಲು ಪರಂದಿ ಜಾತಿ ತೋಜುಂಡ ಮೂಂಕುಗು ಕುಟ್ಟುಣು ಮಾರೆ ಮೂಂಕು ಒತ್ತು ಬತ್ತದ ಪರಂಡ ದಾಲಾಪುಜಿ ನಿನ್ನ ಮೂಂಕುನು ಒತ್ತುದು ಒತ್ತುದು ಏನ್ ಬರೋಡ ಎಂಕ ಅಬ್ಬಿ ಎನ್ನತ್ತು ಈರ್ನ ಮೂಂಕುನು ಈರು ಒತ್ತು ಬತ್ತೋಡು ಎನ್ನ ಮೂಂಕುನೇ ಒತ್ತುದು ಬತ್ತ ಬರೋಡ ಅಂದು ವಾಸನೆ ಬರ್ಪುಜತ್ತಿ ಅಂಚ ಅಂದು ಅಭ್ಯಾಸ ಅಂಡ ಬೊಕ್ಕ ಅವು ಕಮ್ಮೆನ ಆಪುಂಡು ಅಂದ ಈರೇಗಿತ್ತೆ ಪನ್ನೀತು ವಾಸನೆದ ಲೆಕ್ಕ ನಾತದ ಲೆಕ್ಕ ಆಪುಂಡು ತೂಲೆಗೆ ಪರ್ದು ತೂಲೆಗೆ ಅಂದು ಕೋಚಣ್ಣ ಓ ಕೊರುವಂತೆ ಅಂದ ಅವು ಒಂತತ್ತು ಬೋಡಾಯ್ನತ್ತು ಅಂದ ಅಂದ ಅಂದು ಇದಕ್ಕೆ ಕಾಸು ಕೊರ್ಯಾರಂಡ ಕಾಸು ಕೊರಡತ್ತೆ ಎಂಕ್ಲಿಗೆ ಜೀವನ ನಿನ್ನೆಟ್ಟೆ ಅಂದು ಬಾರಿ ಉಪಕಾರ ಈರ್ದಲ ಕಮ್ಮಿ ಕೊರೆಯರು ಅನುಕೂಲ ತೋಜುಂಡು ಅದೇ ಓ ಕಾಲಿಂದೇನೆ ಬರ್ಪಣ್ಣ ಮುಳು ಇಲ್ಲಡಾಂಡ ದಾನೆ ಅಂಡ್ಲ ಅನುಕೂಲ ಬೇತೆ ನೀರು ಪಡ್ದ ಗೂಂಜಿ ಅವುಂದು ಇಪ್ಪುಂಡು ಓ ಮುಳ್ಪದಾಲಜ್ಜಿ ಮುಳ್ಪಾವುದಾಲಜ್ಜಿ ಅಂದ ಅಂದ್ ಐಕ ಖಾರದ ತಿನ್ನೋಡು ಖಾರದ ತಿನ್ನುಂಡೆ ಎಡ್ಡೆ ಅಂದ ಅಂಡ ಇತ್ತೆ ಖಾರದಲ್ಲ ಬೋಡಂದಿಜ್ಜಿ ಬೊಕ್ಕ ಈರ್ ಬಾಜಿಲ್ಗತ್ತ ಬರ್ಪುಂಡು ಒಂಜಿ ಬೇಲೆ ಅಲ್ಪ ಓ ಅಲ್ಪ ಒಂಜಿ ಬಿತ್ತಿಲ್ ತೋಜಿಡತ್ತ ಅಂದ್ ಎರಡು ಮುಂಚಿ ಕೊಣದು ಬಲ ಬಜ್ಜಿ ಮುಂಚಿ ಎಡ್ಡೆ ಆಪುಜಯ್ಯ ಬಜ್ಜಿ ಮುಂಚಿ ಎಡ್ಡೆ ಆಪುಜಯ್ಯ ಅಂದ ಅಂದ್ ಎಂಚಿನ ದಾನೆ ಅಂಡ್ಲ ಮಲ್ತುದುಲಿ ಮುಲ್ಪ ಮುಟ್ಟೋಡಿಜ್ಜಿ ಅಂದ ಅಂಗಡಿ ನಿತ್ತಂಡ ಬೋಡ್ಚಾಂಜಂಡ ಓ ಕೊರುಂಚಿ ಆವು ಪರ್ಪುನೆಂಚ ಪರ್ಪುನೆ ಅಡಿ ದಂಗ ಅವನೆ ಓಡಿ ಅಡಿಗೆ ದೊಂಡೆಗೆ ಬಾಯಿಗೆ ಮೈಪುನ್ನ ಅಂದು ಬೊಕ್ಕಂಚ ಊರು ಪೂರ ಅಂಚೆನೆ ಪರ್ಪೇರ ಮಾರೆ ತಿಪ್ಪಿ ಗಿಪ್ಪಿ ಇಜ್ಜತ್ತಿ ಮಾತ ಮಾರುನಾಯಿಗೆ ಈ ಮಾರುನಾಂಡ ಮುಳು ಸಾದಿಡ ಅಂದೆ ಓ ಮೂರ್ನಾಯನೆ ಮಾರುನಾಯನ ಯಾನು ಮೂರುನ್ಲ ಮಾರುನ್ಲ ಒರಿ ಅಂದ ಅಂದು ಮಾರುನೊರಿ ಮೂರುನೊರಿ ಅತ್ತು ಅವು ಮತ ಲಾಭದಾಸೆಗೆ ಮತ ಗಡಂಗಂದು ಮತ ಉಂಡು ಯಾನು ಅಂತೆ ಗಡಂಗ್ ಮೈಪುವೆ ಗುತ್ತಿಗೆಗೆ ಬೊಕ್ಕ ಇಲ್ಲ ಇಲ್ಲಡೆ ಬತ್ತಿನ ಹಾಲು ಕೊರ್ಪಾಲೆ ಎನ್ನ ಬಡಿದಿಲ್ಲ ಒಂತೆ ಗಡಂಗ್ ಅಂದು ಒಂತೆ ಜನಕುಲೆಗ್ ಜನಕುಲೆಗ್ ಈದೆಲ್ಲ ಪರಪು ಜನ ಎಂಕುಲು ತುಲಿ ಎಂಕುಲು ಮುರ್ತೆದಕುಲು ಎಂಕುಲ ಬೇಲೆ ಬಾರಿ ಕಷ್ಟ ತುಲೆ ಗೊತ್ತಂಡ ರಾತ್ರಿ ಅಂದಿಜ್ಜಿ ಪಗೇಲ್ ಅಂದಿಜ್ಜಿ ಅವು ನಂಗ್ ನಮ್ಮ ಪರ್ಪುನೇ ಇಜ್ಜಿ ತುಲೆ ಇಜ್ಜಿ ಇಜ್ಜಿ ಅಂಚ ಉಂಡು ಇರೆಗಿತ್ತೆ ಏತು ಬೋಡ ಅದು ಎಂಕಿತ ಬಾಜಲ್ ಬೋಪನ ತಕೋರು ಆವಪ್ಪ ಗಂಡ ಪರ್ ಆ ಬಾರಿ ಪುಂಜೆಗಿನಿ ಬೋಡಕ್ಕೆ ನೋಡೆ ಪುಂಜ ಆಲ್ ಬಾರ್ ಪೂಜಲ್ ಅತ್ತ ಬೋಡಮ್ಮ ಬೊಡ್ಚಿ ಬೊಡ್ಚಿ ಅರೆ ಪರ್ ಪರ್ ಡಬ ನಿಖಲ ಊರುಡು ಪರ್ಪೆರೆ ಪುಂಜು ನಕಲು ಕಂಡ ಬಟ್ಟೆ ಪರ್ಪುನ ಅಂದ ಇತ್ತೆ ಅಂಜೆ ಹಿಡಿದು ಹೆಚ್ಚಿಗೆ ಪುಂಜು ನಕಲು ಅಲ್ಲಿಗೆ ಅಭ್ಯಾಸ ಇಜ್ಜ ಅಂದ ಬೊಡ್ಚವು ಹಾ ಬೊಡೆದೆತ್ತೇರ್ನ ಅತ್ತ ಏರ್ಲಾಡು ಗೊತ್ತಾಯ್ತ ಕೊರುವಂತೆ ನನಗೊರು ಸೀಪೆ ಉಂಡು ಆವ ಕೊರಿಯೇ ಚೀಪೆದ ಕಡಿನೆ ಚಕ್ರಿನಿ ಪರಿದಿ ಬಿದಡಿ ಒಟ್ಟು ಗೀತಿರ ಸುರನ ತೋಡೆಗೆ ನೆರೆದು ಒಟ್ಟು ಗೀತಿನ ಸುರರ ತೋಡೆಗೆ ನೆರೆದು ತಾನುರಿಬಿಯೋಯೆ ಅರನಡೆಗೆ ಕೊರಿಯೇ ಚೀಪೆದ ಕಡಿನ சக்கரனே பருது பிதடியே ಕೋಚಣ್ಣ. ಓ. ಇನ್ನು ಮಂಡೆ ಒಂಚೂರು ದುಣ್ಣ ದುಣ್ಣ ಆಗ್ಬಿಡತ್ತೆ. ಆ ಒಂಜು ಚೂರು ಅತ್ತೆ. ಒಂಜು ಚೂರು. ಪಾತೆರೆ ಎಲ್ಲ ಸರಿ ಆಪುಜಿ ಮಾರ್ರೆ. ಅವು ಆಯ್ತ ಕಾರ್ಬಾರ್. ಅಂದ. ಅಂದು. ಹಾ. ಅದೋಟು. ಹಾ. ಕಣ್ಣದ ಎದುರು ಮಾತ ಗಿರಿ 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 ಅವನುಂಡು. ನನಲ ಗಿರಿಯರೆ ಉಂಡು ಇರೆಗೆ. ಅಂದ. ಅಂದ ಅಂದು. ಹಾ? ಹಾ. ಕೋಚಣ್ಣ. ಓ. ಈ ಎಂಗ್ ಬಾಜಲ್ಗೆ ವರ್ಣ ಎತ್ತ. ಎಂಕುಲು ನರವನ ಜನ ಬಡವು ಬಾಜಿಲ್ ತೂಪು ನಾಕುಲು ಸ್ವಾಮಿ. ಈ ಬಾರಿ ಎಡ್ಡೆ ನಡಮಣಿ. ಈರು ಎಡ್ಡೆ ಅಂದಿತ್ತೆ ಕಾಸು ಕೊರಂದೆ ಪೋಪು ನಟ್ಟಂಡೆ ನಂದು ಬುಗಾರ. ಈ ಅಣ್ಣ ಅಮ್ಮೆ. ಶೆ ಅಂಚ ಪನ್ನಡೆಪ್ಪ. ಬಲ್ಯ. ಆನ್ ಪನ್ನೀರ ಬಲ್ಯ. ಅಂಜಣ್ಣ ಈ ಅಣ್ಣ ಮಗೆ. ಅವು ಅಣ್ಲ ಅವು ಒಂದು ಹೊತ್ತು ಎಕ್ಕಾಡ್ದವು. ಅಂದ. ಒಂದು ಅವು ಅರೆ ಪೆಟ್ಟು ಒಂದು ನಿಜ ಪೆಟ್ಟು ಆಪುಂಡು. ಅಂದ. ಅಂದ ಅಂದು. എന്നോട് ಕಾಸು ಕೊರೆ. ಕೊರ್ಪು ಜರ. ಕೊರೆ. ಬಾರಿ ಅನುಕೂಲ ಮಾತ ಉಂಡು. ಕಾಸು ಕೊಣದ ಮಾರ. ಈರು ಜನನೆ ಪನಿ ಸೀಂತ್ರಿದಾರ ಅಂದು. ನರವಣಿ ಸೀದಾ. ಅವು ಬೊಡದಿ ಅಂದ್ ಕೆಣ್ಣಗ ಮಂತಿಜಾರ್ ಬಹುಶಃ ಒಂಜಿ ಪೊಣ್ಣಾನೊಲ್ಲ ರಟ ಒಂದು ಒಪ್ಪುನ ಅಂದು. ಅವು ನಮ್ಮ ನಮ್ಮನೆ. ಇರ್ನವೇನ? ನಮ್ಮನೆ. ಆ. ಇಂಚಿತನ ಸುಮಾರುಲ್ಲ. ಮಿಗ್ದಿಯಾ ಇರ್ನ? ಛೆ, ಮೆಗ್ದು ಎತ್ತಿಯ. ಬೊಕ್ಕ. ಅವು ಮತ್ತೆ ಬೇರೆ ಅವು. ಓ, ಹೌದು. ನಿಕ್ಕ ಮದ. ಬೊಡ್ಚಪ್ಪ ಬೊಡ್ಚಿ ಬೊಡ್ಚಿ ಬೊಡ್ಚಿ. ನಿಕ್ಕ ಮದುವೆ ಆತಲ್ಲ? ಎಂಗ್ ಮದ್ಮೆ ಆತಂಡು. ಬಿಡೋದಿಲ್ಲ. ಹೌದಾ ಏಕೆ ಎಣ್ಣೀರು? ಒಂಜಿ ಸುಖ ಒಂಜಿ ಕೇಂದ್ರ ಇಜ್ಜ ಮಾರಾಯ. ಇಂತ್ರಿ ಬತ್ತಿರ್ನತ್ತ ಇರ. ಒಂಜಿ ಎಡ್ಡೆ ಬಿಡು. ಅಂದು ಎಡ್ಡೆ ಬಿಡಂದು ಬೊಡದಿ ಉಳ್ಳಲ್ಲ ಅಂದು ಕೇಳು ಬಾರು. ನಿಕ್ಕೆ ಜೋಗುಲಲ್ಲ? ಜೋಕುಳ ಆತು ಜಯ್ಯ. ನಲ್ಲ. ಇಜ್ಜಿ. ಅಂಜನ ನಿನ್ನ ಬಿಡೋದಿ ಜವಂಡಿ. ಬೊಕ್ಕ ಪರಬ್ಬುನ ಮದ್ಮೆ ಆತೇನೆ ನಾನು. ಸೇವನ್ನೇ ಮಾರಾಯ. They ಈರು ಪೋಲೆ ಮುಳ್ಪಾಡ್ದು. ಇಂದು ನಾ. ಓ. ಈ ಬೆದಮ್ಮ ಮಾತಾಡೋಣ. ಸೀದಾ ಬಾತಿರ್ನಗಲ್ಲ ಪೆದಂಬು ಅಂದು. ನೀ ಈ ನನ್ನ ಈ ನನ್ನ ಮೂರಿರಲ್ಲಿ. ಈರು ಜರ್ಮೋಡು ಕಲಿ ಪರ್ತು ಜರ ಅಂದು. ಅತ್ತಿ ಮಾರಾಯ. ಓ. ಇದೆ ಈ ಕಲಿವರಿ ಅದ. ಅಂದು. ಈ ಕಲಿವರಿನಗಳು ಇಂಜನೆ ಮಂಡ್ಯಾಲ ಅಂಡ. ಓ. ಊರ್ದಾಗಲೇ ಪೂರ ಮಂಡ್ಯಾಲ ಆಳವನು. ಒಂದು ಮಂಡೆ ಆಳಾವೈನತ್ತು. ಮಗನೇನು? ಬೆಂದಿನಕ್ಕೆ ಪನಿ ಕೈ ಕಾರ್ಗು ಮತ. ಈ ಸುಖ. ಈ ನನ್ನ ಮೂರಿಯಲ್ಲಿ. ಯಾನ್ ಮೂರು ಜಿಡ ಈರ್ನ ಪಾತ್ರೆ ಕೆಂಡದ ಬೊಕ್ಕ ತಿಪ್ಪೆ ಕೋಲು ಪತ್ತು ನಟ್ಟೋಡ್ಚೆ ಯಾನು. ನಿನ್ನ ಕುಜಿಲಿ ನಾನು ಪುಡಪ್ಪೆ. ಅವು ಆ ನೀರು ಪೋಲೆ ಜೋಕ್ಲಾಟಿ ಮಲ್ಪೊಡ್ಚಿ. ಏತು ಕುಜಿಲ್ಲ ಉಂಡು ನಿನ್ನ? ಇಂಚಿನ ಸುಮಾರು ಉಂಡು ಏಳೆಣ್ಮ ತಾರಿ ಕಟ್ಟು ಅತ್ತೆ. ಇನ್ನು ಪೂರ ತಾರಿಪ್ಪೆ. ಅನ್ ಪೂರ ದಾರಿ ಪೆರಗಿಲ್ಲ ಉಂಡತ್ತೆ ಈರ್ ಪೊಲೆ ಪೊಲೆ. ಯಾನ್ ಹೋವೆ. ಅಯ್ಯ. ನನ್ನ ಕೊರಚ್ಚ. ಆ ಅವು ಕೊರ್ಪು ಜಾನ ಇರು ಪೊಲೆ. ಆ. ಅವು. ಹ್ಮ್. ಆ ಪುಂಜು ಪಾಪ ಮೋನೆ ಇಲ್ಲೇ ಮಲ್ತೊಂದುಂಡು. ದಿಲ್ನಾತಾಮೆ. ಓ. ಬಿದಾಡು. ಉತ್ತಮೇನ ಬುದ. ಪೋಯಿ. ಉತ್ತಮ ಎತ್ತಿ ಅದಮ್ಮೆ ಇವರ ಮಣ್ಪನೆಗಳು ಮಾರಾಯ ಹಿಂಗೆ ಬಿರಿ ಬಿರಿ ಮಲ್ಪ ಮಲ್ಪ. ಹಾ. ಒಂದು ತಿಲ್ಲತ್ತಮೆ. ಓ. ದೂರ ಬಾಪಣೆ. ಪೋಯಿ ಈರ್ ಬನ್ನಿ ಅತ್ತೆ ಕೈಲಾಸ ಬೋರ್ಡ್ ಪೂಜೆಗೆ. ಕೈ ಸಾಲೆಗೆಲ್ಲ ಬಿಡ್ಚಿ ಒಡೆಗೆಲ್ಲ ಬಿಡ್ಚಿ. ಕೈ ಸಾಲತ್ತಿ ಕೈಲಾಸ. ಏನ್ ಅಂಜನೆ ಅನ್ಮಣಿಯ. ಎಂಚಿನ ಈರ. ಈ ನೋಟು ಕೊರಿಯರಲ್ಲಿ. ಅಯ್ಯ ಈರ್ ಲೆತ್ತಂದ್ ಬತ್ತೀನಿ ಪೋಯಿಂದ್ ಬಂಡದು. ಅಮ್ಮ ಇರ್ ಮನ್ ಪೊಡ್ಚಿ. ಹಾ? ಆ ರಂಚನೆ. ಈ ಆಯಡ ಆಯವಾತಿರಲ್ಲಿ ಕೋಚೋ. ಓ. ಕೋಚೋ. ಓ. ಈ ಅಂಚು ಪೋಲ. ಆವು ಆವು. ಆ? ಆವು. ಒಂದು ಈ ಸುಳ್ಳೆತ್ತ. ಈ ಎಂಚಿನ ಮಣ್ಪು ನೀರು. ಬೊಕ್ಕಂಜನು. ಈರೆ ಅಂಚ ಬಂಡಾರಡ ಅಪ್ಸರೆ. ಅಪಸಿರನ ವಾಸಿರನ ಇತ್ತೆ ಆನಂದಿನಲ್ಲಿ ಎತ್ತೊಂದು ಮಂಡ. ಹಾ. ನೂರು ತಗೊಳ್ದಾನೆ ಅನ್ಪೇರು. ದಾನೆ ಮಣ್ಪೇರು. ಸುಳ್ಳಿನೊಟ್ಟಿಗೂ ಬೋಯ ದೇವೇಂದ್ರ ಎಂದು ಅನ್ಪುಜ. ಅಂಚ ಮಣ್ಪುಜರು. ಅಪ್ಸರೆ ನಟ್ಟು ದೇವೇಂದ್ರ ಬೋಯ ಎಂದು ಮಣ್ಪೇರು. ಇವರ ಜಾರು ಮುಳ್ಪಡ್ದು ಅಪಸರ ಲಜ್ಜಿ ಲಜ್ಜಿ. ಆ ಒಂದು ಅಂಚ ಬಂಡಾರ ಈರ್ ಬುಡ್ದು ಬೋಡು ಯಾನ್ಲ ಬರ್ಪೆಟ್ಟು. ಯಾನ್ ಓ. ಬುಡೇದಿನ ಎತ್ತೊಂದು ಬರೋಡಿತ್ತನು. ಯಾನ್ಲ ಬುಡದಿ ಲೆಕ್ಕನೆ. ಏರ್ನ ಬುಡೇದಿಯರ ನಡಪ್ಪ ಬೇಡ್ದು. ಈರನೇ. ಏಯ್. ಓ. ಎನ್ನ ಬುಡೇದಿಲತ್ತು ಎಂಚನಲತ್ತು ಈ ಇಂಕ್ಲ ಎಂಗ್ಲ ವಾ ಸಂಬಂಧ ಲಜ್ಜಿ ಯಾನೆ ಯಾನೆ. ಅಯ್ಯೋ ಈರೆ ಈರೆ ಗೊತ್ತುಂಡು ಎಂಕ್. ಈ ಮರ್ಯಾದೆ ಬೋಪಣ್ಣ. ಇದು ಮರ್ಯಾದೆ ಅಂತ ನಾಲ್. ಓಯಣ್ಣ ತೊಂಕ. ಏರು. ನಿಕ್. ಆ ಒಂದಿ ಅಂಚ ಪನ್ನಡೆ ಈರು. ಆ? ಅಂಚ ಪನ್ನಡೆ ಬರ್ಪೆ ಯಾನ್ ಒಟ್ಟುಗುಂದು. ಏ ಗೋಡೆ. ಈ ಆ ಈರ್ ಪೋಪಿನಡೆ. ಏನೊಟ್ಟು ವರೆಯಲ್ಲಿ ಯಾನ್ ಒರೆಯ ಓಪಣೆ. ಅಯ್ಯೋ ದೇವರೇನೆ ಯಾನ್ ನನ ಒಡೆ ಬೋಡು ದಾದ ಮಲ್ಪೋಡು ಎಂಕ್ ಒಂಜಿಲ ಅರ್ಥ ಆಪುಜತ್ತ. ಪೂಜೆಗೆ ಕೈಲಾಸ ಗುಲೆತನ್ ಪೋಪೆಂದು ಬಂಡಿದು ಏನನ್ ಮೂಲೆ ಬುಡ್ದು ಆರು ಪೋಯರತ್ತ ಏನು ದಾನೆ ಮಲ್ಪಡು ದೇವರನೇ ಏನು ದಾನೆ ಮಲ್ಪಡು. ಅಪ್ಪೇ ನರಮಾನಿ ಎಂಕುಳಮ್ಮ ಬರ್ಪರಾಯಿರ ಬರ್ಪರ ಅಂಚು ಪೋಯರು ಅಂದು ಪರ್ದು ಬಿಂಗ್ರಿ ಕಟ್ಟದೇರು ಸತ್ಯನ ಈರೇನು ಒಟ್ಟುಗುಲೆ ತೊಂಬತ್ತೇರು ಈರೇನು ಬುಡ್ದು ಪೋಯರು ಅರ್ಧ ಸಾದಿಡಿ ಕೈ ಬಿಡಿಯರತ್ತ ಆಯಾನ್ ತೂವೊಂದುಲ್ಲೆ ಈರು ಬುಲಿ ಪಡ್ಚು ಮಗ ಈ ಅತ್ತ ಕೊರ್ನ್ಯಾರೆಗ್ ಅಂದು ದಾನೆ ಮಲ್ಪನು ಕೇಣ್ಣಗ ಕೊರಂದೆ ಗೊತ್ತು ಅವು ಕೊರಿಯರ್ನೆ ಇತ್ತಿನವು ಪರಿಯರ್ನೆ ಇತ್ತೆವು ಇದು ಹೆಂಗ ಗತಿ ದಾಂತಿಲ ಕಾಂಡತ್ತ ಈರು ಆಯುಷ್ಯಗೆ ಎತ್ತದೆ ಪಡ್ಚು ಮಗ ಹೌದಾ ದಾಯ ಪಂಡ ಯಾನ್ಲ ನರಮಾನಿ ಗೊತ್ತಾಂಡತೆ ಭೂತ ಪಿಶಾಚಿ ಅಂಡ ಐರು ಪೋಡಿಯೋಡಾಯ್ನವು ಇತ್ತೆ ಪರ್ನ್ಯ ಓಡೆ ಮುಟ್ಟ ಊರಿಯುಂಡರೆಗ್ ಓಡೆ ಮುಟ್ಟ ಇತ್ತು ಜಪ್ಪುನಗ ಪೀರಿಯುಂಡರೆಗ್ ಅವು ಎಂಕ ದಾನೆ ಗೊತ್ತು ಅವು ನನ್ನ ಆರು ಈರೇನ್ ನಾಡೊಂದು ಬರಿಯರೆ ಉಂಡು ಅಂದೆ ಆಂಡ ನೆಟ್ಟು ಮೋಸ ವಂಚನೆ ದಾಲ ಎಜ್ಜು ಮಗ ಈರಿಂದೆ ಎನ್ನ ಪಾತಿರೋ ನಂಬುಲೆ ಎನ್ನ ಇಲ್ಲಡೆಗೆ ಬಲೆ ಓಡೆ ಈರು ಸ್ವರ್ಗದರತೆ ಅಂದು ಸಿರಿದೇವಿಯೇ ಎನ್ನ ಇಲ್ಲಡೆ ಪೊಗ್ಗಿನಾತೆ ಎಂಕ ಸಂತೋಷ ಸಮಾಧಾನ ಆಪುಂಡು ಧೈರ್ಯಡಿಪ್ಪುಲೆ ಇಲ್ಲಡೆ ಬಲೆ ಈರೇನು ಯಾನ ಆರು ಬನ್ನೆಟ್ಟ ತೂವನ್ಬೆ ಮಗ ರಾಯರು ಪಿರ ಬನ್ನ ಮಟ್ಟ ಈ ಪೊರ್ಲುಡಿ ಅನ್ನ ತೂವನುಂದು ಆಂಡ ಖಂಡಿತ ನೀನಟ್ಟು ಬರ್ಪೆ ದೇವೇರ್ ನಾಜೆ ಅಂದ ದಾಲ ಸಂಶಯ ಎನ್ನಡೆ ಮಗ ತೊಂದರೆ ಜತ್ತ ದಾಲ ತೊಂದರೆ ಬರ್ಪೆ ಒಟ್ಟಿಗೆ ಬರ್ತದೆ ಯಾರ್ಯಾವು? ಓ ದೇವರೇ ರಾಮ ರಾಮ, ಯಾನು ನನ್ನ ಮಣಿಪುಜಪ್ಪ ದೇವರೇ, ಅವೆಂಚಿನ ಆರ್ನೊಟ್ಟಿಗೆ ಎಂಚಿನ ಯಾರೋ ಬರ್ಪಣಿ. ಓಯ್ ಒಳ್ಳಾರಿ ನೇ ನಿಜರ್ವೆ ಮನಿ ಪೊಡ್ಚಿ ಬೆರಗ್ಗೆ ಆಂಕಾರ ಕಬಿತ್ತಂಡಿ ಪರಬ್ಬಾಗಿ ಕಡೆ ಕೊಟ್ಟಿದ್ದಕ್ಕೆ ನನ್ನ ಬೊಲ್ದಾತಂಡಿ ನಲ್ಲಂಜೆ ಪೊಣ್ಣಲ್ಲೇ ತಂದು ಬರ್ಪಣೆ ದೇರ್ದವಲ್ಲ ಅವಸ್ಥೆ ಅಂಜನ ನಾನು ಒಂದಪ್ಪ ಮನಿ ಪೊಡ್ಚಿ ಬೇರೆ ತೆಲಿ ನೀರು ಮುಟ್ಟಿರ ಬಲ್ಲಿ ಬೇರೆ ಐಕ್ ಬೋಡಾದ ಯಾನು ಮಣಿ ಪಂದೆ ಜೆಪ್ಪುಣೆ ಅವು ಅತ್ತು ಬಣ್ಣಗ ಕುಂಬಾರುಣೆ ಅವು ಮಾಡ್ಬಣೆ. ಅಮ್ಮ ಓ ಎನ್ನ ಇಲ್ಲೊಂದು ಎನ್ನ ಬಡದಿ ಕೊರಪಲು ಅಂದೆ ಓಲ್ಲೆ ಆಳು ಬಹುಶಃ ಈ ಪೊರ್ತುಡು ಜಪ್ಪುನ ಒಂಜಿ ಅಭ್ಯಾಸ ಉಂಡಲ್ಲಿ ಅಂದ ಜೈದಿಲ್ತು ಪಗೆಲ ಜಪ್ಪುನ ಅಭ್ಯಾಸ ಮಾತ ಬೇಲೆ ಅದು ಅಂಚ ಯಾನ್ಲ ಇಪ್ಪು ಜತ್ತ ಅಂದ್ ಐಕ್ ಊರು ಆಪುನೆಕ್ ಅಂದೆ ಮುಲ್ ಕುಲುಲೆ ಯಾನ್ ಲೆಪ್ಪುವೆ ಲೆಪ್ಪಿ ಲೆಪ್ಪಿ ಅಂದ ಮೊಲೆಗೆ ದಾನೆ ಅಂಡಿಯಾ ಎಂಚಿನ ಇರ್ಲೆ ತಂದು ಬತ್ತಿನ ಅರೆ ದಾನೆ ಆತಲಿ ಫೋನಗ ಹುಷಾರಿತ್ತಾಳು ಇತ್ತೆ ಒಂದು ಎಂಚಿನ ದಾನೆ ಅಂಡಿ ಕೊರಪಲು ಓ ನಯ ಯಾನಿಯಾ ನಯ ಕೊರಪಳತ್ತೆ ಕೊರಪಳಪ್ಪೆ ಈದಾತ ವಣ್ಪಯ ಈರ ಬುಡದಿಂತರಿ ಆಳ ಅಪ್ಪಂತ ಎಂಚಿನ ಉಂತುಲಮ್ಮ ಎಂಚಿನ ನಾಲೆ ಹುಷಾರಿ ಜೊತೆಜುಂಡು ದಾನೆ ಅಂಡಿಯ ಎಂಚಿನ ಏರಿಯ ಈ ಏರಿ ಎಂಜನ ಎಂಜನ ಮಾಟ ದೇವತೆ ನಾಶ ಮನ್ಪೆತ್ತೆ ಮುತ್ತಲೆ ವಂಶನೆ ಪತ್ತೈತೆ ನಾಳಿನ ಕೆರ್ಪೆತ್ತ ಭಜಂಕದೆ ಇಂದಯ ಎಂಚಿನ ಬೊಬ್ಬೆ ನಿನ್ನ ಎಂಚಿನ ಮಾರ ಇದೆ ಏರು ಯಾನೊಂದು ಯಾನೊಂಡೇರು ಇಂದಯ ನಿಕ್ ದಾನೆ ಶುರು ಆತಂಡ ಅತ್ತು ಯಾನೊಂಡ ಏರು ಅಂದ್ ನಿನ್ನ ಕಂಡನಿ ಯಾನ್ ಕಂಡನುಂಡು ಯಾನ್ ಏರು ಈ ಎಬ್ಬುಡೆದಿತ್ತ ಇತ್ತ ಒತ್ತನಾಳ್ದು ಎಂಚಿನ ಯಾನ ಮಾಟ ದೇವತೆ ಯಾನ್ ಎಡವೈದೆ ಇತ್ತ ಒತ್ತನಾಳ್ದು ಕೆರ್ಪೆ ಏರು ಆ? ಇತ್ತೆ ದಾನೆ ಅವಡು ನಿಕ್ ಆ? ದಾನೆ ಅವಡು ಏರ ಒಟ್ಟಿ ಹೊತ್ತನಿ ಅವು ಒಂಜಿ ಪೊಂಜೋವಿಯ ಎಂಜ ಒಂಜಿ ಪೊಂಜೋ ಒಂದು ಉಲ್ಪದವು ಅವು ಪಾಪ ಬಾರಿ ಬಂಗೊಂಡುಂಡು ಏರ್ಲ ಪಾಸಾಡಿ ಜನ ಇಜ್ಜಿ ಅಂದೆ ಬುಲ್ತೊಂದಿತ್ತುಂಡು ಅಂಚೆ ಲೆತ್ತೊಂಬತ್ತೀನಿ ನಾನು ಎಂಕ್ ಮಾತ ಅಂದಾಜ ಇತ್ತ ನಿಖಲ ವಂಶನ ನಾಶ ಮಲ್ಪೆ ಕೊಲ್ಪೆ ಇಲ್ಲಡೆ ಸೂ ಅಯ್ಯೋ ಓ ದೇವರೇ ಸ್ವಾಮಿ ಓ ಈರು ಇಲ್ಲಡೆ ಲೆತ್ತೊಂದು ಬತ್ತಾರು ಬುಡದಿಲ್ಲೋಲು ಬಲ್ಲ ಅಂದ್ ಬಂಡದು ಆರು ಮೈತು ಮಿತ್ತು ಬತ್ತೊಂದು ಬೊಡ್ಚಾಂದಿನ ಬಾತಿರುವರು ನಮಸ್ಕಾರ ಈರೆಗೆ ನಮಸ್ಕಾರ ಒಂದೇ ಅಪ್ಪೆ. ಏರ್ದೆವು ಮೆಯ್ತ ಮಿತ್ತು ಬತ್ತನಿಂದ ಏರ್ದೆ ಯಾನು ಯಾನು ಪಾಷಾಣ ಮೂರ್ತಿ ಇತ್ತ ಪಾಡ್ಬೆ ಕೆರ್ಪೆತ್ತೆ ಆಂಡತ್ತೆ ಕೇಂಡರತ್ತೀರಿ ಅಮ್ಮ ಓ ಪೋನಾಗ ಸೌಖ್ಯ ಇತ್ತು ನಾಲಿಗೆ ಹಾ ಈರೇನು ಈಡೆಲೆ ತೊಂಬತ್ತೆ ಹ್ಮ್ ಈರೇನು ತೂದು ಅಲ್ಲಿಗೆ ದಾನ್ನ ಐತೆ ಮೇ ಮೀಟಿ ಹೆಚ್ಚಿಡ್ದು ಬೈದುಂಡು ಹಾ. ಎಂಚಿನ ಸಂಗತಿ ಈರು ಪೋಲೆ ಮಗ ಈರು ಬತ್ತಿನ ಲೆಕ್ಕನೇ ಬೀರ ಪೋಲೆ ಆವ್. ಎನ್ನ ಸಂಸಾರ ಹಾಳು ಮಲ್ಪಡೆ ಮಗ ಯಾನ್ ಎಡ್ಡೆ ಪುಡ್ಲೆ ತೊಂಬತ್ತೆ ಎಂತ ಹಾಳು ಉಂಟುಂಡು ಆವ್ ಆವ್ ಪೋಪೇನು ಇತ್ತ ಬತ್ತಾವೆ ದೀಪ ಸೂಟೆಡಿ ಪರಬುಗು ಪೋಪಿ ಕಾಲ ಈ ಪರಬನ ಬುದ್ಧಿವಂತಿಕೆ ಎಂಕು ಗೊತ್ತುಜ್ಜಿಂದ ಅರ್ಥ ಮಲ್ತೊಂದುನದನ್ನ ಮಲ್ಲತ್ತು ಯಾನ್ ಏರು ಎನ್ನ ಯೋಗ್ಯತೆ ಎಂಚಿನ ಅಂದು ಈ ಪರಬು ಗೊತ್ತುಜ್ಜಿ ಅಂಚಾದ ಮೇಯ್ತ ಮಿತ್ತಿ ಬತ್ತದು ದರ್ಶನ ಬತ್ತಿಲಕ್ಕ ಮಲ್ತದು ಬೊಡ್ಚಿ ದಿನ ಪಣಂದುಂಡತ್ತ ನೆಕ್ಕು ಬುದ್ಧಿ ಕಲ್ಪವೆ ಮೊಕಲ ಮಲ್ಲಸಿಗೆ ಸೂಬುರುಡು ಐಕ್ ಬೋಡಾದು ತಾರಿದ ಕೊಡೀಟು ಕುಲ್ಲುದು ಆಕಲ ಕುಜಿಲಿಗೆ ಕಾಳಿ ಜಪ್ಪಂದಿಲಕ್ಕ ಮಲ್ತದು ಮೊಕಲೆಗೆ ಕಾಳಿ ತಿಕ್ಕಂದಿಲಕ್ಕ ಮಲ್ಪ ತೂಕ ದಾನೆ ಅಪ್ಪುಂಡು ಪೂಜಾರಿ ಇಂದಯ. ಬಾ ಪೂಜಾರಿ ಓ ಇಂದಯ ಕಡಪುಡ ನದ್ಯ ಈ ಕಡಪುಡ್ದ ಆಂಡತ್ತ ಇತ್ತ ನಾಲ್ದ ಬತ್ತನಿಲ್ಲ ಕೆರ್ಪೆ ಅಂದ ಈ ವರ ಆಲೋಚನೆ ಮಲ್ಪುಲ ಅಂದ ಇತೆ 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 ದಾನಯ ಎಂಚಿನಯ ನ ಸಮಾಧಾನ ಎನ್ನ ಮುಂಡೋಣ ಬತ್ತದುಲಿ ಅಂದಾನೆ ಬೆಚ್ಚ ಬೆಚ್ಚ ಕೊದಿಪುಂಡಿಯ ಅತ್ತ ಅಂದು ಎಂಕ್ ಎಂಚಿನ ಮಂಜಲ್ದ ಬುಡಿ ಬಾಡ್ಲೆ ಕಾಯಿನೆ ಈ ಬಾಯಿಗೆ ಬತ್ತಿಲೆಕ್ಕ ನೆರಿಯರ್ ಸುರು ಮಲ್ತ ನಿನ್ನ ನೆರಡೆ ಕೇಳಿದ ಆ ಪುಂಜೋ ಪಿದಾಡೊಂದು ಪೊಯ್ದ್ರಂಡತ್ತ ಮಾರ ಇದೆ ಒಂಜಿ ಚೆಂಬು ನೀರು ಕೊರ್ಲೆ ನಂಚಿ ಬೋದು ಬರ್ಪೆ ಆ ಆವು ಅಯ್ಯೋ ಓ ಅಯ್ಯೋ ಹ್ಮ್ ಎಂಕ್ ದಾಳ ದೇವ್ರಿಗೆ ಸಮಯ ಅತ್ತ ಅಂತ ಇದ್ಯಪ್ಪ ಓ ಎಂಕ್ ಓ. ದೊಂಡ ಕಟ್ಟುಡು ಅಯ್ಯೋ ಇಂದಾ. ಮಂಜಲ್ ಒಂಚೂರು ಒಂಚೂರು ಅಡ್ಡ ಬುರ್ಲ ಒಂಚೂರು ಅಡ್ಡ ಬುರ್ಲ ನೀರು ಒಂದ್ ಚೆಂಬು ಅವು ಅವು ಬಾಜಿ ಅವು ಪರೋಣ ಹಾ ಅಯ್ಯೋ ಪರ್ದಾದ ಬಾತಿರ್ಲೆ ಜಪ್ಪು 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 ಅಯ್ಯೋ. ಜಪ್ಪು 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 ಅಯ್ಯೋ ಜಪ್ಪು ಅಯ್ಯೋ ಅಂದ ಅಯ್ಯೋ ಈತ ಮಾತ ಸಂಗತಿ ಆಪುಣಂದು ಏರಿ ಗೊತ್ತುಂಡು ವಾ ಯಾನು ಸತ್ಯೋಡು ಪಾಪ ಪುಂಜು ಬಂಗುಡು ಉಂಡು ಪಂಡದು ತೆರಿದು ಅವೇನೊಂಜಿ ಆಶ್ರಯ ಕೊರ್ದು ಮುಲ್ಪ ಕುಲ್ಲಗಂದು ಬನ್ನಗ ನಿನ್ನ ಸುರು ಆತನ ಮುಲ್ಪ ವಾ ಇತ್ತೆ ಅವಿನ ಮಾತ ಕೇಂಡ್ದು ಪುಂಜು ಇತ್ತ ಕೋಪೋಡ ಬೇಜಾರುಡ ಅತ್ತ ದುಕ್ಕೋಡ ಪಿದಾಡೊಂದು ಪೋಯ್ದಿರುಂಡು ಇತ್ತೆ ದಾನೆ ಮಲ್ಪುಣ ಮಾರ ಇದೆ ಎಂಕ್ ಚೂರು ಪರ್ರೆ ಕೊರ್ಲೆ ಆವಿಯ ಅಯ್ಯೋ ಅಂದ ಸೈಪೇನು ಅವು ಅಯ್ಯೋ ಧೈರ್ಯ ಮಲ್ತೊಂಡ್ಲ ದಾಲಾಪುಜಿನಿಕ್ ದಾಲ ಸಾರ ನಾನು ಈತ ಮಲ್ಲ ನರಮಣಿ ಬರ್ತದ ನಾವು ನಿಕ್ಕ ಕಣ್ಣು ದೋಯಿಜ ಕುಲವನ್ನಾನ ನಿಕ್ಕ ಅಹಂಕಾರ ಬೈದನು ನಾನು ದೇವರು ದೇವರೆಂದು ಪೂಜೆ ಮಾಡ್ತದೆ ಅಂದೆಯ ಈ ಎತ್ತು ದಿನಕರ ಮೀ ಪುಣೆಯ ನಿಕ್ಕ ಶುದ್ಧಾಚಾರ ಉಂಡೆಯ ನಿನ್ನ ಪುಗೆಲಡಿ ಶನಿವಾರ ದೋಚುಂಡೆಯ ಏ ಬೊಂಜವರ ಎಂಕೊಂಡಯ ನಿಕ್ಕೆಲ್ಲವು ಜೋಕುಲು ನಿನ್ನೊಂಜಿ ಪರಿವಾರ ಇಂಜಿ ನರಮಣಿ ಏ ಕೆಕ್ಕಿಲ್ಲೊಂಜಿ ಹುಚ್ಚಿನ ವಾಡೊಂದು ಅದ ನರಮನೆಯನ್ನು ಬೋಡಿಗೆಟ್ಟಾರೆ ಯಾಕೆ ಮಾತ ಬೋಡಿನ ನರಮನೆ ಅನ್ನತ್ತು ಏ ಲಗಯ ಲಗ ಲಗ ಪ್ರಯೋಜನಜ್ಜಿ ನೀಕೊಂಜಿ ತುತ್ತೆರೆ ಸರಿ ಕುಂಟುಜ್ಜಿ ಒಂಜಿ ಶುದ್ಧಾಚಾರ ಇಜ್ಜಿ ರಕ್ಕಸೇರ ಮಾತ ಪೂಜೆ ಮಲ್ಪುಣೆ ಎಂಕೊಂಜಿ ಕೈ ಮುಖ್ಯ ರಾಪು ಜೊತ್ತ ನಿನ್ನ ಮುಂಡ್ರಗುಂಡ. ಮುನಿಂಡ ಮುಕ್ಕೋಟಿ ದೇವತೆಲ್ಲ ಸಹಿತ ಮೂಜಿ ಲೋಕನೆ ಮುಕ್ಕುರಂಚಿನ ಮೃತ್ಯುಂಜಯನ ಮುಂಡಗು ಹಾಕಿನ ಮೂರ್ಖೆ ಏರುನರ ಕಣ್ಣರಲ್ತು ತೂಪೆನೆ ದೇವಲೋಕದ ಇಂದ್ರೆ ದೇವಲೋಕದ ಇಂದ್ರ ಆದಿತ್ಯ ನಂಬಿ ನರಮಾನಿನ ದೇವತೆನ ಬನ್ಪನ ಪ್ರಜ್ಞೆದಂತೆ ಎನ್ನ ಮುಂಡಗು ಹಾಕಿಯತ್ತ ಇಂಬೆಲ್ಲ ಇಂಚನೆ ಬುಡಲ್ಯ ಬುಡರ ಬಲ್ಲಿ ಮೂಜಿ ಲೋಕನು ಮುಕ್ಕುಳಂಚನ ಎನ್ನ ಎದುರಿ ಇಂಬೆಲ ಈ ಆಯುಧದ ಸಾಮರ್ಥ್ಯನ ತುಪಯೋನಂಡ ಇತ್ತನೇ ಹಣೆಗಣ್ಣು ತೆರ್ತದೆ. ಶಂಕರ ದೇವರೇ ದೇವರೇ ಶಂಭೋ ಶಂಕರ ಮಹಾದೇವ ಸ್ವಾಮಿ ಈರ್ನ ಕೋಪದ ತಾಕತ್ತು ದಾನೆಂದು ಯಾನು ತೆರಿದಿತ್ತೆ ಆಂಡದಾನ ಮಲ್ಪುನಿ ಬನ್ನಗ ಬಾಜಲಾಂಡು ಪಂಡದು ಎಂಚಿನನಾವರಿ ಕೊರಿಯೆ ಬೊಕ್ಕ ಗತ್ತಾಂಡ ಅವು ಕಳಿ ತರೆನ ಹಾಲು ಮಲ್ಪುನ ಒಂದು ಅಂಚ ಅಮಲದ ಮತ್ತಡು ಈರ್ನ ಯೋಗ್ಯತೆಗೆ ಒಂಜಿನ ಮನೆದ ಮಬ್ಬು ಬೈದು ಯಾನು ಈರ್ನ ಮಂಡೆಗೆ ಹಾಕಿ ಈರ್ನ ಯೋಗ್ಯತೆಯನ್ನು ತೆರಿಯೋಂಜಿ ಸ್ವಾಮಿ ಸೈಪುಜಿ ಇಂದು ಅಮೃತವನ್ನು ಪರ್ಣಯ ಕೊಂಜಿ ಲೆಕ್ಕೊಂಡು ಅಂಚಿತ್ತಿನ ಪರ್ಣಯ ಯಾನು ಈರ್ನ ಕೈಟು ಸೈತೇನಣ್ಣ ನಿಕುಲು ಮಲ್ತನ ಕಟ್ಟಲೇನೆ ಆಲಾಪುಜ ದೇವರೇ ಮನ್ನಿಪೊಡು ಮನ್ನಿಪೊಡು ರಕ್ಷಣೆ ಮಲ್ಪಿ ಸ್ವಾಮಿ ಕೆರಡೆ ಇಂದ್ರ ಓ ಕೋಪನು ಕಡಲಗಾಕುವೆ ಏಲ ಕಷ್ಟುನ ಕಷ್ಟುನು ಪಡೆಪು ದುಂಬುಗು ಈಲ ಕಷ್ಟುನು ಪಡೆಪು ದುಂಬು ಕಾಲ ಕಠಿಣಯ ಕಾಲ ಕಠಿಣಯ ಬಂದು ಕಡಪುಡುದಾಟಿ ಶಕ್ರರುಲ ಕೋಲ ದುಂಬುಗು ಈಲ ಕಷ್ಟುನು ಪಡೆವ ಆ ದೇವೇಂದ್ರ ಓ ಲೋಕಡಿತ್ತಿನ ಸಶಕ್ತಿ ಒಂಜಿ ದುಷ್ಟನ ಸಹವಾಸೊಡಿತ್ತಿನ ಅವು ಐದು ಬಕ್ಕ ಇನ್ನ ಸಜ್ಜನಿಕೆನ ಮರತದು ದೌಷ್ಟನೇ ಲೋಕಡು ಪ್ರಕಟ ಮಲ್ಪುನು ಪನಿಪಿನಗ ನಿನ್ನ ಈ ಜೀವನನೇ ಉದಾಹರಣೆ. ಇಜ್ಜಿನಂಡ ದೇವಲೋಕಡು ಆ ದೇವತೆನ ಸಮಕ್ಷಮಡು ಪೊರ್ಲುಡಿಪ್ಪಡಿತ್ತಿನ ಈ ಸಜ್ಜನೆಯಾದ ಮೆರೆಪುನ ಈ ಇನಿಕನಗ ಭೂಲೋಕನ ಪ್ರವೇಶ ಮಲ್ತಿನಿಡ್ದ ಹತ್ರ ಅಲ್ಪದ ವಾತಾವರಣದ ಕಲುಷಿತ ವಾತಾವರಣ ನಿನನು ಆವೇಶ ಆಯ್ನಿಡ್ದ ಹತ್ರ ಇಂಚಿನ ಮಾತ ಅನರ್ಥಲೇ ಕಾರಣ ಅಂಡು. ಇರೇನು ಪೂಜೆ ಮಲ್ಪೆರಂದೇ ಬತ್ತೊಂದಿತ್ತೆ ಸ್ವಾಮಿ. ಆಣ ಪೂಜೆ ಮಲ್ಪಿನವು ಮುಖ್ಯತ್ ಮಲ್ಪಿನಂಚಿನ ಪೂಜೆ ಉಂಡತ್ತ ಆ ಪೂಜೆನೆ ಪಡೆಯೊನ್ನ ಯಾನು ನಿಕ್ ಸರಿಯಾದ ಪ್ರಸಾದನು ಕೊರಡತ್ತಪನು ಅಂದು ಐಕ್ ಮೂಲಕ ನಿಕ್ಕೊಂಜಿ ಅನುಗ್ರಹ ಒಂಜಿ ದೃಷ್ಟಿ ನಾನು ಬೀರ್ಬೆ ಪಂಡ ಈ ಮಲ್ತಿನವು ಅಪರಾಧನೇ ಅಂದು ಅಪರಾಧನ ಅಂದು ನಂಡಲ ಯಾನು ಪುಲಾಯಿನ ಕಣ್ಣನ ಅಂಚನೆ ಬುಡಿಪುಲೆ ಕಜ್ಜಿ ಎನ್ನ ಕೋಪ ಊಯೆ ಒಂಜಿ ಒಂಜಿ ದುಷ್ಟ ಶಕ್ತಿದ ಮಿತ್ತು ಪ್ರಯೋಗ ಆವಂದೆ ಬಾಕಿ ಒರಿಯರೆಜ್ಜಿ ಐಕ್ ಬಡಾದು ಎನ್ನ ಈ ಶಕ್ತಿ ಉಂಡ ಆ ಶಕ್ತಿನಿ ಯಾನು ಕಡಲಿಗೆ ದಕ್ಕದೆ ಅಲ್ಲ ಕಡಲು ಪುತ್ತೊಂದು ಸ್ವಾಮಿ ಕಡಲು ದಕ್ಕಂಡಲ್ಲ ಅವು ಮಣಿಪಂದೆ ಕುಲ್ಲಂದತ್ತೆ ಅಲ್ಪೊಂಜಿ ಶಕ್ತಿ ಉದ್ಭವ ಅದು ಅವು ಬತ್ತಂಡ ಉಲಾಯಂಕ್ ಬರ್ತದ ಶಿಕ್ಷಣೆ ಕೊರು. ಸರಿ ಯಾನು ವಾ ಕೋಪನು ಉತ್ಪತ್ತಿ ಮಲ್ತೊಂಡೇನ ಆ ಉತ್ಪತ್ತಿ ಆಯ್ನಂಚಿನ ಶಕ್ತಿನ ಅವ ಕಡಲಿಗೆ ದಕ್ಕದೆ ಸ್ವಾಮಿ ಆಯ್ತಾ ಪರಿಣಾಮ ನನ್ನ ದುಂಬುಗು ಒಂಜಿ ಶಕ್ತಿ ಅವಳು ಉತ್ಪತ್ತಿ ಆದು ಐಕ್ ಬರ್ಪನಂಚಿನ ಹೂವೇ ಒಂಜಿ ಅಡನಿ ತಡೆ ಉಂಡ ಐಕ್ ಇಯೇ ಪೂರ್ಣ ಜವಾಬ್ದಾರಿ ಪಣತೆ ಯಾನು ನಿಕ್ ಅಭಯ ಕೊರಂದುಲ್ಲೆ ಪೋ ನಿಕ್ ಎಡ್ಡಾಪುಂಡು ಪೋ. ಧನ್ಯ ಧನ್ಯ ಬರ್ಪೆ ಸ್ವಾಮಿ. ಕಲಿತಿಕು ಜಂದಕು ಕೋಚನೆ ಕೊನಪುಣು ನಿನೆದಾಂತಿ ಬಾರಿ ಬಂಗಾದು ಪೋಯ್ತಿರಂಡತ್ತ ಮಾರಾಯ್ದೆ ಬಂಗ ನಂದೇರ್ದು ಮಲ್ಲ ಬಂಗ ಅಂಚಿನ ವಲ್ನೆ ಯಾನು ಮುರಾನಿಯ ಪುಂಜು ಇಲ್ಲಿ ತೊಂಬತ್ತೆ ಬನ್ನಗ ನಿಕ್ ಸೌಖ್ಯ ಜಾಂದೆ ಅದು ಪೋಯ್ತಿರಂಡು ಸೌಖ್ಯ ನೀರು ಎಂಚಿನ ಅನ್ಪಾರು ಐಡ್ದು ಬೊಕ್ಕ ಆ ಪುಂಜು ತೂದು ಪಿದಾಡುಂದು ಪೋತುಂಡು ಅಂದು ಇತ್ತೆ I ಆ ಪೋಯಿ ಬೊಕ್ಕ ವಾ ಮೂಳು ಕಲಿಯೇ ಜಪ್ಪುಜಿ ಹೌದಾನೆ ಈರು ಎಂಚಿನ ಕಲಿ ಜಪ್ಪು నేను ಅಂದು ಒಂಜಿ ತಾರಿ ಹಿಡ್ದಾಲ ದೋಸೆ ಉಂಡಂತೂನಗ ಕಟ್ಟಿನ ಏಳೆಣ್ಮ ತಾರಿಲ್ಲ ಇಂದು ಕಲಿಯೇ ಜಪ್ಪಡ ಹೌದಾದ ಸಂಗತಿಯ ಸಂಗತಿ ಎಂಚಿನ ಗೊತ್ತಂడి ಓ ಎಂಕ್ ಮುರಣಿ ಕನಟ್ಟು ಮೂಜಿ ಕಣ್ಣು ಮೂಜಿ ಕಣ್ಣು ಮೂಜಿ ಕೈ ಒಂಜಿ ಕೆಂಪುದ ಮೇಯ್ ಲೆಕ್ಕೆ ಸಿರಿ ಅಂತ ತೋಚುಂಡು ಬಹುಶಃ ಲೆಕ್ಕೆ ಸಿರಿಗೆ ಮೂಜಿ ಕೈಗೆ ಎತ್ತಿ ಮೂಜಿ ಕಣ್ಣಿಗೆ ಎತ್ತಿ ಮುರಳಿ ಬತ್ತನೆ ಲೆಕ್ಕೆ ಸಿರಿ ಅತ್ತೆ ಈರು ಓಲಾರಿ ಕಳ್ಳಿ ಜನಿಪ್ಪರೆ ಕಾರಣ ಹೂಯತ್ತೆ ಲೆಕ್ಕೆ ಸಿರಿ ಅಂದೆ ಅವು ಅತ್ತ ಅಂದು ಬುಕ ಆ ಪೊಂಜೋ ಪೋದು ನಾನಲ್ಲ ನಂಗೆ ಮಾಟ ದಿಂಡ ಅಂದದು ಎಂಚಿನಪ್ಪ ಅವನು ಊರ್ದ ಪೊಂಜು ಅತ್ತಿ ಅವು ಬುಕ ಅವು ಮಿರಿಲೋಕದವ್ಗೆ ಮಿರಿಲೋಕಂಡೊಲ್ಪನು ಅವು ಸ್ವರ್ಗ ಸಿರಿ ಪೊಂಜುವ ಅವು ಅವು ಇತ್ತೆ ಕಲಿ ಪರಿಯರ ಸುರು ಮಲ್ತುಂಡ ಅಂದದು ಅಂದಾದು ಪೆರ್ಲೆ ಯಾರು ಪಂಡ ಆಯ್ತ ಒಟ್ಟುಗು ಬತ್ತಿನ ಏಲ ಕಲಿ ಬರ್ತೆ ಅತ್ತ ಅನ್ನನ್ನನ್ನಂದು ಮೂಳು ಬತ್ತದ ಕಲಿ ಕೇಂಡ್ರೆ ಐಜೈಕ್ ಅನ್ನನ್ನಂದು ನಿನ್ನನ್ ತೂದು ಅಂತೆ ಮತ್ಸರೆಲ್ಲ ನಂಜಿಲ ಪೋಡಿಗೆಲ್ಲ ಮಾತಾದ ಪೊಂಡದ ಅನ್ನನ್ನನ್ನಂದು ಅಂಚ ಹಾ ಕೋಪೋಡು ಹಾ ಪೋದು ಅವು ಒಲ್ಲ ತಾರಿಡೆ ಕುಲುದು ಕಲಿ ಬರ್ರ ಸುರುಮಲ್ತನ ಪುಂಜುವುದಾನೆ ಈರಿಂಜಿ ಸಂಗತಿ ಉಂಟು ಓ ಎಲಿಕ್ಕೊಂಜಿ ಎಲಿಕ್ಕತ್ತೆರಿ ದೀಪುನೇನುಂಡತ್ತೆ ಅಂದಂದು ಅಂಚನೆ ಹಾ. ಈ ಸಿರಿಕ್ಕುಳು ಮತ್ತ ಬತ್ತನಾಂಡ ಹಾ. ಅಕ್ಲು ಮತ್ತ ಮಧುವ ಮಸತಿನ ಪೂಜಾರಿಗೆ ಅತ್ತ ಹ ಅತ್ತ ಅಂದಂದು ಆ ಮಧುಮಾಂಸ ತಿನ್ ಪೂಜೆರ್ ನಾಂಡ ಹಾ. ಈ ರೊಂಜಿ ತರೆ ತಾರಿದ ಕುಬೆಟ್ಟು ಕೊಂಡುಬೋದು ಹಾ. ಒಂಜಿ ಭೂತಾಯಿ ಸೂಟ್ ದೀಪಾರ ಹ ಅಂಚೆ ಮಲ್ತನ ಆಪುಂಡ ಅತ್ತ ಅಂದಂದು ಅತ್ತಿಯ? ಬೆರನೆರೆಗೆ ಬೊಕ್ಕ ಮಿತ್ತ ಮಿರಿಲೋಕದ ಸಿರಿಕುಲೆಗೆ ಮೀನು ನಂಡಿನಾಂಡ ಬಾರಿ ದೋಸೋಗೆ ಹ್ಮ್ ಇತ್ತೆ ಐನಂಚ ಮಂತೀನಾಂಡ ಆ ಪುಂಜ ಏಪಲ ಬತ್ತದು ಹ್ಮ್ ಮೈನ್ ಕಲಿ ಪರ್ದು ಪೊಂಡ ನಮ್ಮ ಗತಿ ಎಂಚಿನೊರ ಬಲ್ಲೆ ಅಂದಯ ವಾ ಇತ್ತೆ ಆತು ಬಂಗ ಬರ್ಪುಂಡಾಯೆ ಬೊಕ್ಕ ಇತ್ತೆ ಅವೇ ಪುಂಜ ಓಲಾಂಡ್ಲ ತಾರಿಡು ಕುಲುದು ಕಲಿ ಬರ್ಪುಣೆ ಅಂದಾಂಡ ಆ ಅವು ಮಿರಿಲೋಕದತ್ತ ಅಂದು ಯಾ ಯಾನು ಆಯ್ತ ಕಷ್ಟವನ್ನು ತೂದು ಪಾಪ ಎನ್ನುದು ಇಡೀ ಲೆತ್ತೊಂಬತ್ತು ಕೂಡ ಎಂಕೆ ಎದುರು ಉಂತುಂಡ ಆ. ಆ ಪಂಜವನ್ನು ಬಿಡೋಲ್ಯಾ ಬುಡಿಯರಲ್ಲಿ ಈ ಸಂಗತಿ ಮಲ್ಪು ಆ, ಧೈರ್ಯ ಡಿಪ್ಪುಲ ಆ, ಅವಿತೆ ರಾತ್ರಿ ಎಡತ್ತ ಬತ್ತ ಕಲಿ ಬರ್ಪುಣೆ ಅನ್ನ ಅಂದು ಯಾನು ಪೋಪೆ ಒಡೆ ಹೋದು ತಾರಿದ ಕುಬೆಟ್ಟು ಕಾತುಕುಲ್ಲುವೆ ಆಹಾಹಾ. ಕಾತುಕುಲ್ಲುಂದ ಹ್ಮ್, ಹ್ಮ್. ಆ ಪಂಜು ಬರ್ಪುಜ ಅನ್ನ ಅಂದು ಬತ್ತಿ ಬೆಟ್ಟಿಗೆ ಅವಿನ ಒಯ್ತೊಂದು ನಿನ್ನ ಕೈ ತಡಲೆ ತೊಂಬರ್ಪೆ ಲೆತ್ತೊಂದು ಬೊಕ್ಕ ಬಲ್ಲಾರೆ. ಯಾರ್ಲ ಇರ ಕೂಡ್ದು ಹಾ. ಅವಿನ ಸಮ ವಿಚಾರಣೆ ಮಲ್ಪುಗ ಇಚ್ಚಾರನ್ನು ಉಂಡ್ಪು ನಂಚಾಲ್ ಬೋ ಸುಟಿ ಬರಾಡು ಅಂದು. ಅಲಗು ಕುಂಟೆ ಮಲ್ಪುಡ ಹಾಕಂದ ಬಿಡ ಎನ್ನ- ಈರಣ್ಣೆ ತೂದು ಈರಡ ಮೋಕೆಡು ಪಾರುಂದು ಬೈದಿನ ಅಲ್ಲಿ ಹೌದಲ್ಲ ಅತ್ತು ವಾ. ಯಾನೇಲೆ ತೊಂಬತ್ತಿ ಇಪ್ಪಡಿ ಎಂಚಲ ಎಂಚಲ ಅಂದು ಅವ. ಒಯ್ಕಲ ಅವು ಆಯ್ತಾ ಎಡ್ಡೆ ಹಾಳು ಯಾನೇ ತೂದು ಬರ್ಪೆ ಅವ, ಅವ, ಅವ. ಇಪ್ಪಲ ಓ ಅವ, ಅವ. ಜಾಗ್ರತೆ ಇಲ್ಲಡಿ ಜಾಗ್ರತೆ ಹಾ, ಬರ್ಪೆ. ಬೋಬಡೆ ಜಾಗ್ರತೆ ಪೂಜಾರಣ್ಣ ಹೋ. ಸಲಾಮುಂಡು ಓ ಸಲಾಮು ಯಾನು ಅಂದು ಅಬ್ಬಾಕ ಅಂದ್ ಬ್ಯಾರಿ ಒಂಚಿ ಬಿದಡ್ನಿ ಯಾನಿಂಚಿ ಏಡ್ದು ಬೇರೆತ್ತ ಅಂದು ಅಂಚೆ ಒಲ್ಲ ಮುಲ್ಪ ಹಳ್ಳಿಡು ಒಲ್ಲ ನಾಲ್ ಏಡು ತಿಕ್ಕಂಡ ಕೊಣದು ಪೋಯಿಂದು ಬಿದಾಡ್ನೆ ನಮ್ಮಲ್ಪ ಏಡು ಅಲ್ಪಲ್ಲ ಇಜ್ಜಿ ಬ್ಯಾರಿ ಅಂದೆ ಅಂದು. ಒಂದು ಈರ್ ದೂರ ಬಿದಾಂಡಿತ್ತೆ ಮಂಡಿ ಬೆಚ್ಚತ್ತ ದಾನೆ ಆತು ಬೆಚ್ಚ ಬೆಚ್ಚಂಡ ಸಂಗತಿ ಏ ಬಂಜಿಗೆ ತೊಟ್ಟೆನೇ ಕಟ್ಟೋಡು ಏ ಹೌದಾ ಅಡೆ ಮುಟ್ಟ ದಾಲ ಇಜ್ಜಿ ವನ್ಪೆ ಹೆಂಜಿನ ಯಾನ್ ಬಾರಿ ಹುಷಾರ್ ಆದಿತ್ಯ ಬ್ಯಾರಿ ಅಂದ ಅವು ಇರೆ ಗೊತ್ತುಂಡೆ ತೆರಿಯಪ್ಪ ಅಂದು ಇತ್ತೆ ಇಪ್ಪ ಎಂದ್ರೆ? ಏ? ಎಂದ್ರೆ ಇಪ್ಪ ಬೊಕ್ಕ ಎಂದ್ರೆ ಎಂಚಿನ ಬಂಜಿ ಬೆಂದ್ರಾಯಿ ಅಂದ? ಬೇತೆ ದಾಲತ್ತು ಅದೇಂದ್ರು ಇಂದೇವು ಮುರಾಣಿ ಒಂಜಿ ಎಲ್ಲಿ ಅಂಚ ಚಿಲ್ಲರೆ ಕತೆ ನಡತ್ತು ಹಾ. ಒಂಜಿ ಪೊಂಜು ಪಾಪ ವಾ ಬೊಕ್ಕ ಅಂಜು ಅವು ಅಂಜು ಕಲಿಪರಂಡು ಈ ಪೊಂಜು ಏನು ಬುಡ್ದು ಪೋಯ್ದುಂಡು ಹಾ. ಯಾನು ನರಮನೆತ್ತೆ ಬ್ಯಾರಿ ಅಂದಪ್ಪ ಈತ ಈರಾನ್ಲ ಒಂಜಿ ಪೊಣ್ಣು ಒಂಜಿ ತೂವರ ತಿಕ್ಕಂಡ ತಾನೆಪ್ಪ ಮರ್ಯಾದೆ ಒಂಜಿ ಲೆತ್ತೊಂದು ಬರೋಲ್ಲ ಲೆತ್ತೊಂದು ಕಷ್ಟ ಸುಖ ಕೇಣು ಜನ ನರಮನೆ ಅತ್ತ ನಮ್ಮ ಅಂದ್. ಅವು ಪೊಂಜು ಇಲ್ಲಡಲ್ಲಿ ಬತ್ತಿನೇ ಎಂಕಲಲ್ಲಿ ತಾಳು ಪನಿ ಪಿರಿ ಪಿರಿ వండులు ಹಾ ಅವು ಹಾ ಐದು ಬೊಕ್ಕ ಪುಂಜು ಪಿದೊಡಂದು ಪೋತುಂಡು ಹಾ ಪೋಯ್ ಬೊಕ್ಕ ಕಲಿಜ್ ಅಂದ ಅಂದು ಕಲಿ ಹೆಜ್ಜ ಮೂರ್ನಕ ಕಲಿ ತಿಕ್ಕುಚಿ ತಾರಿಡ್ ಒಯ್ಟ್ಲ ಒಯ್ಟ್ಲ ವಾ ಕುಜಿಲಿಡ್ಲ ಕಲಿಜ ತಾರಿ ಓಲ್ಪ ತುಕ ಈರ್ ಮೂರ್ನ ಓಲ್ಪ ಅವು ಆ ಪೊಂಜು ಬಹುಶಃ ಕಲಿ ಬರ್ರ ಶುರು ಮಲ್ತದು ಹಾ ಎಂಕ್ ಇಜ್ಜಂದೆ ಆಪುಂಡ ಅಂದದು ವಾ ಅಂದಂದು ಯಾನುಲ್ಲ I ಕಾತ್ರೇನು ಕಾತುಕುಲ್ಲು ತಾರಿ ತುಕ ಯಾನ್ಲ ಕಾತುಳ್ಳು ಅಂದ? ಅವು ಈರೆಗ್ ದಾನೆ ಅಂಚಾಪುಡು ಅಂದ ಒರಿಯಾಗಿ ಇರುವೆರೆಡ್ಡೆ ಅನ್ನಂದು ಆ, ತೂಕನ ಉಂದೇತ ಉಂಟು. ತಾರಿ. ಅಲ್ಲಿ, ಅಲ್ಲಿ, ಅಲ್ಲಿ. ಅಲ್ಲ ಹಾ. ಒಂಜಿ ಪುಂಜಿ ಓಲೆ ಮಿತ್ತು ಹೋಗುಂಡು ಅಂದ ಅನ್ನಂದು ಪೋಡರ್ ಚೀರು ಓ. ಯಾನ್ ಮಿತ್ತು ಹೋಗುಂಡು ಬುರ್ಚಿ ಬುರ್ಚಿ ಈ ಈರ್ ಬೋಪನ ಬುರ್ಚಿ ಯಾನ್ ಬೋಪುಂಡು? ಅತ್ತ ಅತ್ತ ಪೊಂಜು ಬುರ್ಚಿ ಈರ್ ಬ್ಯಾರಿ ಅತ್ತ ಬುರ್ಚಿ ಬುರ್ಚಿ ಈರ್ ಮಣಿಪಂದ ಕುಳ್ಳೆ ಆವಪ್ಪ ಗಂಡ மரபடத்து நகாயே தூயே திலோம் தமிழ் அச்சரி பொண்ணு ಬರಡಿತೆ ಎನ್ನೊಟ್ಟು ಮತ್ತೆಲ ಪೆಂದಾಯೆ ಬರಡಿತೆ ಎನ್ನೊಟ್ಟು ಮತ್ಮೇಲ ಪೆಂದಾಯೆ ಮರಕೇರಿ ಗೊತ್ತಿ ಕೈ ತೊಡಗಿ ತೂಯೆ ತಿಲೋ ತಮೇನ ತೂಯೆ ತಿಲೋ ಅಲ್ಲ ಏತು ಲಾಯಕದ ಪೊಣ್ಣಪ್ಪ ಓ ಪೂಜಾರಣ್ಣ ಓ ಈರ್ ದಾಲ ಪೋಡಿ ಹೊಡ್ಚಿನೆಕ್ ಹ್ಮ್. ಈರ್ನ ಉಂದು ಕೊರ್ಲೆ ಆ ಮಿತ್ತು ಒಪ್ಪಿನ ಎಂಜಿನ ತಲೆ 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 ಕೊರ್ಲೆ ಅಂದು ಆ ಪೊಣ್ಣನ ಯಾನ್ ಹೋಯ್ತು ಒಂದು ವಾರ ಇರೆಗ್ ತಾರಿ ಇಡೀ ಈರೆಗ್ ಕಲಿ ತಿಕ್ಕಂದ ಮೇಲೆ ಪುನಃ ಪೊಣ್ಣು ಗೊತ್ತಾಂದಿ ಲೆಕ್ಕ ಆದಿ ಅವೇ ಪೊಣ್ಣು ಕಲಿ ಬಾರ್ದು ಹೋಗುಂಡು ಅಂದು ಅವೇನು ಏನು ಮದ್ಮೆ ಅದು ಇಲ್ಲೆತ್ತಂದು ಹೋಪೆ ಬುರ್ಚಿ ಬುರ್ಚಿ ಅವು ಬುರ್ಚಿ ಈರ್ ಮಣಿಪಂದ ಗುಳ್ಳೆ ಬ್ಯಾರಿ ಅವು ತಲೆ ಕೊರ್ಲೆ ಬ್ಯಾರಿ ಬುರ್ಚಿ ಅವು ರಗಳೆ ಮತ ಈರ್ ದಾಲ ಪೋಡಿ ಬೋಡ್ಚಿದೆ ಅವು ಬಾರಿ ಜೋರದ ಪೊಣ್ಣು ಎಂಚಿನ ಜೋರಂಡಲ ಬ್ಯಾರನೆ ಎದುರು ನಡಪ ಅಂದು ಯಾನ ಹಬ್ಬ ಪಂಡಿನ ಮೋನ ಕಣವಾಗಿ ಇಂದೆ ಅಂಜನ್ ಪೊಲಿ ವಾ ಇಂದೆ ಪೊಲಿ ಕೊರ್ಲೆ ಪೊಲಿ ಮಿತ್ತು ಹೋಪೆತ್ತೆ ಇರ್ನ ಮಿತ್ತು ಹೋಪೆ ಆವು. ಆವು ಪೊಣ್ಣು ಏರವು ಯಾನ್ ಯಾನ್ ಪಂಡ ಹಬ್ಬ ಅಕ್ಕ ಪಂಡ ಮೋನ ಕಣವಾಗಿ ಏನು ಅಂದ ನೀ ಬರ್ಪುಣ ತೂಯಿಂಡೆ ಯಾನು ಓಡಿ ತಾರೆದ ಕೊಡಿಕ್ ಹಾ ಒಂದು ಪೂಜಾರಿಗೆ ಖಾಲಿ ಇಜ್ಜ ಅಂದ್ರೆ ಕೈಯತೆ ಮಾಲ್ತಿನತ್ತ ಅಂದು ಈ ತಪ್ಪುಗೆ ಸರಿಯಾನ ಶಿಕ್ಷೆ ಅನ್ನಂದು ಅಂದು ಈ ಲಾಯ್ಕುಲ್ಲ ಆ ಲಾಯ್ಕುಲ್ಲ ಮೂಸು ಪಾರು ಒಂಜೋರಿ ಅಂದು ಈ ಗೊತ್ತ ಮಿತ್ತು ಬಣ್ಣನೆ ಖುಷಿ ಆತನು ಆ ಇಡೀ ಬತ್ತಿಗೆ ಹೆಂಗ್ ಬೊಕ್ಕಲ ಖುಷಿ ಆತನು ಅಂದ ಈ ವೃತ್ತಿ ಇದ ಕಲಿ ಬರ್ಪುಣು ಮೂಲು ಮಿತ್ತುಕುಲೊಂದು ಬಕ ನಮ್ಮ ರಡ್ಡು ಜನಲ ಪಾಲು ಮಲ್ತು ಬರ್ಕ ಎನಟು ಅಂಡನೆ ಉಡೇದಿ ಬರ್ಲೆಕ್ಕ ಅತ್ತಿಯ ವಾ. ಎನಟು ಕುಲ್ಲು ಪರಿಹಾರ ನಿಕ್ ತೀರುವ ಆ ಆ ಈ ಬಾರ್ ನಿರ್ದಿತ್ತೆ ಬರ್ವೆ ಅಂದ ಈ ಬೊಡೆದಿ ಅನ್ ಕಂಡನಿ ಹಾ. ಅನ್ನಂದು ಹಾ. ಕೈ ಕೈ ಬತ್ತೊಂದು ನಮ್ಮ ಮುಲ್ಪಕೊಳೊಂದು ಜೈ ಜೈ ಮಲ್ಪುಗ ಜೈ ಜೈ ಅತ್ತು ತೈ ತೈ ಮಲ್ಪನ್ ಬಡ್ಚ ಒಟ್ಟಿಗೆ ಬಲ, ನೀ ಬೊಡೆದಿ ಅಣ್ಣ ಬಲ. ನಿಕ್ಕ ಆಸೆ ಪತ್ತ ಎಂಕ ಆಸೆ ಪಡುತ್ತ ಎಂಕ್ ಮೂಗು ಊಟ ಆಸೆ ಉಂಡು ನಿಕ್ ಮನಸ್ಸುಂಡ ಅನ್ನಂದು. ಅಂದ ಅನ್ನಂದು. ಅಪಗ ಬಲ. ತೂರ್ಲ ಅಂದ. ಏಯ್ಯಾ! ಕೊರಪೊಡು ರವಿ ಮೀದ ಭಗವತ್ ಯಾರಬಡಿ ಅರಬಡಿ ತೀರಾಂಡು ಅಪ್ಪುಗೆ ಸರಣಿ ಬೆಚ್ಚಡು போದು ನಡುವೆ ಕೋಚುದಿ ನಾನಿ ಸರಣಿ ಬೆಚ್ಚಡೆ போದು ನಡುವೆ ಕೋಚು ಸಿರಿದಾನಿ ಅಯ್ಯೋ ಮಯ್ಯಜ್ಜಿ ನಾ ಚತ್ತಲ್ಲೇ ಏಯ್ ಆರ್ಲದು ಆರ್ಲದು ಇಂದು ಕೊರಪುಲು ನಿಂದೆ ನಂದಿಕ್ಕೆ ಚೌಟ ಮೊಲ್ನ ಭಾಷೆನೆ ಬೇತೆ ಅದು ಗೊತ್ತಾಯ್ತ ವಾ ಸಾವ್ದಾಲಿ ಅಯ್ಯಿ ಇಪ್ಪ ನಿನ್ನೆ ನಂದಿಕ್ಕೆ ಚೌಟ ಇತ್ತೆ ಬ್ಯಾರಿ ಭಾಷೆಡ್ ಪಾತಿರುವ ನಿಕ್ ನಾಲ್ ದಿನ ಕೊರೆ ಎಣ್ಮೂ ದಿನ ಕೊರೆ ಉಂದೆ ಅದು ಪೋಯ್ದ್ರಿನ ಮಾರ ಇದೆ ഇപ്പ ഇപ്പ ഉണ്ടല്ലേ ഈ മത്തെ ചുട്ടിട്ട് നിന്റെ ബായിക്ക് തള്ളുവേ ಎಂಚಿನ ಮಾರ ಇದೆ ನಿನ್ನ ഞാൻ ആര് അർത്ഥ എനിക്ക് ಏರು ನೀನು ಪಾತೋ ನೀನಿತ್ತೆ ആ ಆ, എന്നാ ಅಂದು എന്നാ ಅಂದು എന്നാ സിരി പിടിച്ചത് ಎಂಚಿನ ಪನ್ಪನ ಎಂಕ್ ಒಂಜೆಲ್ಲ ತೆರಿಯಂದು മേ മേല ചിരി ദേവലോകത്തിന്റെ ചിരി ಅಂದು അതല്ല ಬೊಕ್ಕ ചിരി വന്നിട്ട് ആ. എന്റെ മുണ്ടിട്ട് ആ, ഞാൻ വാല്ല മോനാക്കണ്ടേ മോ ആ. ഞാൻ മോനാക്കണ്ടേ മോ അദ്രാമ ಬ್ಯಾರಿ ആ ಬ್ಯಾರಿ ಬ್ಯಾರಲ್ಲ ಬೊಕ್ಕ ನಾ ಕಾಕ ಅಬ್ಬು ಅಬ್ಬ ಆ ಅಬ್ಬು ಎನಡ ಆ ಸಿರಿನ ಪತ್ತದು ಮದಿಮೆ ಆಪೆಂದು ಪಂಡದು ಯಾ. ಎನ್ನ ಕೈದು ತಲೆ ಒಯ್ದೆತ್ತೊಂದು ತಾರಿಗೆ ಬಿಡತೆ ಪೋತೆ നിങ്ങൾ തല ചട്ട് മാ മോനാക്കണ്ട മോ അബ്ബു ഇപ്പൊ നിന്റെ നാവ് മുറിച്ചിട്ട് ഇപ്പൊ നാവ് ಅಪ್ಪಂಡ ಬ್ಯಾರಿ ಸೈತಂಡ ಬ್ಯಾರಿನ ಕುಲೆ ಬತ್ತೆ ನಿಕ್ ಪತ್ತೊಂದಿನ എങ്ങനെ ಬ್ಯಾರಿನ ಕುಲೆ ಬತ್ತೆ ನಿಕ್ ಪತ್ತೊಂದಿನ ബാരിന്റെ കുല എങ്ങനെ പിടിച്ചത് ಅಂಚಂಡ ಐತೆ ದಾನೆ ಮಲ್ಪುನಪ್ಪ ഇപ്പയ്യാ നനക്ക് എന്റെ കയ്യിന്നില്ല ಛೇ, ಛೇ. ಅಯ್ಯೋ. ಒಟ್ಟು ಬಂಗೋಡು ಬೂರಿಯಾನೆ போடு சொற்கடீரே தாரினே புடுது போடு சொற்கீரே தேவதன ஒட்டு ஜீவன முறி கொண்டு தேவதன ஒட்டு ஜீவன முறி பந்து കയ്യിന്നില്ല അല്ല കയ്യിന്നില്ല ಗೊರೆಪುಲು ಕೈನಿಲ್ಲ ಒಟ್ಟಾರೆ ಎನ್ನ ಗ್ರಾಚಾರ ಹಾಳಾತಂದು ವಾ ಇಜ್ಜಿಡ ಇಂಚ ಮಾತ ಆಪುಂಡಯ ಗ್ರಾಚಾರ ನಾನು ಬ್ಯಾರಿನ ಕುಲೆ ಬತ್ತು ನೀನಾನು ಪತೊಂದುಂಡು ಕುಲ ಅಲ್ಲ ಪ್ರೇತ ಅವೇ ಪ್ರೇತದೆ ಹಾ. ಐಕ್ ನನ್ನ ಬೇಟೆ ದಾಲ ಸಾದಿ ಇಜ್ಜಿ ಯಾವಮ್ಮ ಅವು ನಿಕ್ಲ ತೇರಿದಿಜ್ಜಿ ಯಾಮ್ಮ ಯಾ ಚತ್ತಮ್ಮ. ಈ ವರ ಮಣಿಪಂದೆ ಕುಲ್ಲು. ಯಾಮ್ಮ. ನಿಕ್ಕು ದಾಲ ಆವಂದಿಲೆಕ್ಕ ಯಾನು ಸಾದಿ ಉಂಡ ಅಂದು ನಾಡೊಂದು ಪೋಪೆ. ಯಾಮ್ಮ. ಈ ಮಣಿಪಂದೆ ಕುಲ್ಲು ಅವ. ಚತ್ತಮ್ಮ. ಆ ಇಂದಕ್ಕೆ ಮಾತ ಕಾರಣ ಬಹುಶಃ ಆ ಸಿರಿದೇವಿ ಆದಿಪ್ಪುಡು. ಯಾಮ್ಮ. ಇಜ್ಜುಡ ಇಂಚ ಮಾತ ಆವೆರೆ ಕಾರಣಜ್ಜಿ ನಾನು ಆರ್ಡನೇ ಪೋದು ಕೈ ಮುಗಿದು ಯಾನು ಮಲ್ತಿನ ತಪ್ಪು ಅಣ್ಣಂದು ಸೆಮೆ ನಟುಂಡ ಎಂಗ್ ಒಲಾಂಡ್ಲ ನಿವೃತ್ತಿದ ಮಾರ್ಗ ತಿಕ್ಕೆಲ್ಲ ಅಪ್ಪೇ ಸಿರಿದೇವಿಯೇ. ವೈದ್ಯ. ತಪ್ಪಾದು ಪೋತು ನಡೆದು ಹಾ. ದಾಯ ಪಂಡ ಯಾನು ಉರಿಯೇ ಅತ್ತಿಕ್ ಕಾರಣ ಎನ್ನ ಬುಡದಿಲ ಅದಿತ್ತಲು. ಗೊತ್ತಿ ಅಂಕ್. ಪುಂಜೆನ ನಂಜಿ ಮಚ್ಚರ ಎಂಚಿನ ಪಂಡದು ಈರೇಗೆ ತೆರಿಯು. ಹಾ. ಎನ್ನ ಒಟ್ಟುಗೂ ಈರು ಬತ್ತರು ಬನ್ನಗ ಯಾನೇ ಲೆತ್ತೊಂಬತ್ತಿನಿ ಈರನ ಪೊರ್ಲುನ್ ತೂದು ಸೋತುದಂದು ಗಿರೆತದು. ಹಾ. ಆಲ್ ದಾನ್ ದಾನ್ನ ಬಾಯಿಗೆ ಬತ್ತಿ ಲೆಕ್ಕ ನೆರಿಯಲು. ನಿಜ. ಅವು ಈರೆಗೆ ತೆರಿದು ಪೋಣು ತೋಜುಂಡು. ಸತ್ಯ. ಬಾಕಿ ದಕ್ಕಲಿಗೆ ತೆರಿಯರೆ ಸಾಧ್ಯ ಇಜ್ಜಿ. ಹಾ. ನಮ್ಮ ಊರ್ದ ರತ್ತಿ ಇರು ಸ್ವರ್ಗದ ದೇವತೆ ಅತ್ತೆ. ಅಂದ್. ನಿಕ್ಲೆಗೆ ತೆರಿಯಾನಿನ ಸಂಗತಿ ಓವುಲ ಇಜ್ಜಿ. ಓವುಲ ಇಜ್ಜಿ. ಆಂಡ ಹ್ಮ್. ಸಂಪೂರ್ಣ ಯಾನು ಸೋತುದು ಪೋತೆ. ಹ್ಮ್. ಈರು ಮುನಿಯರಡ ಎಂಕ್ ಪರಿಯರೆ ತೆಲಿ ಇಪ್ಪೆರೆ ಸಾಧ್ಯ ಇಜ್ಜಿ. ಹ್ಮ್. ಎನ್ನ ಜೀವಗು ಸುಖ ತಿಕ್ಕಂದು. ಹ್ಮ್. ಎನ್ನ ಬುಡದಿ ಸೌಖ್ಯ ಆವಯಲ್. ಹಾ. ಐಕಾತ್ರನೆ ಹ್ಮ್. ದಯ ಮಲ್ತದು ಅಪ್ಪೆ. ಹ್ಮ್. ಎಂಕ್ ದಾಲ ಉಪದ್ರ ಕೊರಂದಿಲೆಕ್ಕ. ಹ್ಮ್. ಯಾನ್ ಮಲ್ತಿನ ತಪ್ಪುನು ಪೂರ ಮಾಪ್ ಮಲ್ತದು. ಹ್ಮ್. ಈರು ಈರ್ನಾತಿಗೆ ಸ್ವರ್ಗೋಗು ಪೋಡಮ್ಮ, ಸ್ವರ್ಗೋಗು ಪೋಡು ದಮ್ಮಯ್ಯ ಈರ್ದ ಕೈ ಮುಗಿದ ನಟುಂಡು. ವೈದ್ಯ ಪೋಡ್ಯಾಡಪ್ಪ ಪೋಡ್ಯಾಡ. ಕುರುಪುನ ಕುದರಿಗೆ ನಾಮಾಯನು. ಯಾಮ್ಮ ನಾ ಚತ್ತಮ್ಮ. ಆ ವೈದ್ಯ. ಅಮ್ಮ. ನಿಕ್ ಕಷ್ಟ ಬೈದಿನಿ. ಅಂದ್. ಅವೇನು ಎರಡ ಪನೊಂದುಲ್ಲ. ಅಂದ್. ಆಂಡ ನಿನ್ನ ಗುಣ ತಾತು ಎಡ್ಡೆ ಗುಣ ನಿನ್ನ ಬುಡದಿನ ಅತ್ತು. ದಾನೆ ಮಲ್ಪುನಮ್ಮ. ಎನ್ನ ಪೊರ್ಲು ಪೋಲಿಗೇನು ತೂದು ಆ. ಅಲೆಗೆ ನಂಜಿ ಮಚ್ಚರಾಂಡು. ಹಾ. ಮೇಯ್ತೆ ಮೇಯ್ತೆ ಬತ್ತಿಲಕ್ಕ ಮಲ್ತೋಲು. ಹಾ. ಐಕು ಬೋಡಾದು ಅಲೆಗೆ ಬುದ್ಧಿ ಕಲ್ಪೋಡು ಬಂಡುದು. ಆ. ಇಂಚಿನ ಒಂಜಿ ನಾಟಕ ಮಲ್ತೆ ಅನಾತಿ. ಅಂದೇ. ಅಬ್ಬು ಸೈತದು. ಹಾ. ಆಯನ ಪ್ರೇತ ಹಾ. ನಿನ್ನ ಬುಡೆದಿನ ಪತ್ತುಲಕ್ಕ ಮಲ್ತಿನ ಅಲ್ಲ ಯಾನೆ. ಅವೇ ಬ್ಯಾರ್ಲೆ ಭಾಷೆಡ್ ಪಾತಿರೊಂದಿತ್ತೋಲಾಲ್. ಅಂದು. ಹಾ. ಆಂಡ ಇತ್ತೆ ಈ ಭಯ ಭಕ್ತಿಡಿ ಏನನ್ನು ಪ್ರಾರ್ಥನೆ ಮಲ್ತಂದುಲ್ಲ. ಅಂದಮ್ಮ. ಯಾನು ಏರಿಂದ ಬಂಡದು ನಿಕ್ಕು ತೇರಿದುಂಡು. ಅಂದ್. ವೈದ್ಯ. ಓ. ಬ್ರಹ್ಮ ಬರೈನ ಆಯುಷ್ಯನು ತಿದ್ದರೆ ಏರಡ್ದಲ ಸಾಧ್ಯ ಇಜ್ಜಿ. ಇಜ್ಜಮ್ಮ. ನಿನ್ನ ಎಡ್ಡೆ ಗುಣಕು ಬೋಡಾದು ಹಾ. ಈ ಸೈತಿ ಬೊಕ್ಕ ಹಾ. ಈ ಸ್ವರ್ಗನು ಸೇರಡು. ಅಂದೆಮ್ಮ. ಆಂಡ ಹಾ. ನಿನ್ನ ಬುಡೆದಿ ಏರು ಹಾ. ಆಲ್ನ ಗುಣ ನಡತಿ ಎಂಚಿನ ಹಾ. ಆಲು ಎಂಚಿನ ಆಲಂದು ಬಂಡದು ತೇರಿಯರೆ ಹಾ. ನಿನ್ನಡ್ದು ಸಾಧ್ಯ ಇಜ್ಜಿ. ಹಾ. ಎಂಚ ಓ. ಐಕು ಬೋಡಾದು ಹಾ. ಇಂದ ಈ ಮಣಿತ ಮಾಲೇನು ಹಾ. ನಿನ್ನ ನಿನ್ನ ಕೈಟು ಕೊರ್ಪೆ ಹಾ. ಅವೇನು ನಿನ್ನ ಬುಡೆದಿಗೆ ಕೊರ್ಲ ಹಾ. ಆಲು ಏರಿನ ನಿಕ್ಕು ತೇರಿಯುಂಡು. ಹಾ. ನಿಕ್ಲೆಗೆ ಎಡ್ಡೆ ಆಪುಂಡು, ನಿಕ್ಲೆಗೆ ಎಡ್ಡೆ ಆಪುಂಡು, ನಿಕ್ಲೆಗೆ ಎಡ್ಡೆ ಆಪುಂಡು. ಪಾಪರಮ್ಮ. ಅಂದ್. ನೆನೆಪುದಿಲೆ ಎನ್ನ ಬಡವನ. ಮದತ್ತು ಬುಡಯೆ. ಆವು ಆವು. ತಿಲೋತ್ತಮೆ. ಓ. ತಿಲೋತ್ತಮೆ. ಬತ್ತಾರೆ. ಅಂದ್. ಆನಿ ಬುಡ್ದು ಪೋಯಿನಾರು. ಅಪ್ಪಗ ಯಾನು ಯಾನಾದ ಇಜ್ಜಾಂಡತ್ತ. ಇತ್ತ ಸಾರಿ ಬಾತೇರುವಾರು. ಅಂದ್ ಅಪ್ಪಗ ನಾಲೈ ಮಾತ ಕಟ್ಟೊಂದಿತ್ತಂಡು. ಅಂದ್. ಬಾಜೆಲದ ಅರ್ಬುಡು ಹಾ. ಪರ್ನ ಕಳಿ ಹ್ಮ್. ಈ ರೀತಿ ನನ್ನ ಪಿಲಿ ಬುಡ್ಪಾಂಡ್ದು. ಅಂದೆ. ಇತ್ತೆ ಈರು ಕೈಲಾಸ ಪೋಯಿಜಾರೆ ಪೋಯೆ ದೇವರೇನು ಪೂಜೆ ಮಲ್ತೆ ಆರ್ನ ಅನುಗ್ರಹವನ್ನು ಪಡೆ ಇಡೆ ಬತ್ತೆ ನಮನ ಸ್ವರ್ಗಗೆ ಪೋಪುನೆತ್ತ ಅಂದು ಆವಡು ಅಂದೆಯ ಓ ಅವು ಏರಕುಲು ಆ ಅನೆ ಬಲು ಅಂಬೆ ಕೋಚತ್ತ ಅಂದೆ ಆನೆಂಕ ಕಳಿ ಕಳಿಕೊರ್ನೆ ಹಾ ಹಾ ಬಲು ಆನ ಬುಡೆದಿ ಹಾ ಎಂಚಿನ ಒಂಜಿ ಕೊರ್ಪುನೆನು ತುಯ್ಯತ್ತೆ ಅನು ಮಣಿತ ಮಾಲೆನು ಆಯಾಗ ಕೊರ್ನಿ ಆಯ ಬುಡೆದಿ ಕೊರಿಯರ ಅಂದ ಅಂದು ಅಂಚಣ್ಣ ಎನ್ನ ಎದುರುಡೆ ಇನ್ನೊಂಜಿ ಆಲೆಗೆ ಪಾಡ್ರಾಡು ಅಪ್ಪಗ ಎಂಕಲಿಗೆ ದಾನ ಎಂದು ಗೊತ್ತಾಪುಂಡು ಅಂದ್ ಸ್ವಾಮಿ ಓ ಈರು ಏರು ಅಂದದು ಯಾನು ತೆರಿಯೊಂಡೆ ಆಣ ಎಂಕುಲು ನರಮಾನ್ಲು ಏತು ತೆರಿಂಡಲ ಬೊಕ್ಕಲ ಪಿರನೆ ಉರಿ ದಿಪ್ಪುವ ನಿಕಲ್ ನಮ್ಮ ಮೈಮೆ ಬಾರಿ ಮಲ್ಲ ಇರೆ ಒಟ್ಟು ಬತ್ತಿನಾರ ಆರ ಅಪ್ಪೆ ಕೊರ್ನ್ಯ ಮಣಿತ ಮಾಲೆ ಅವೇನು ಯಾನು ಎನ್ನ ಬೊಡೆದಿನ ಕೆಕ್ಕಿಲ್ಗೆ ಪಾಡುವೆ ಪಾಡು ಕಾವೇರಿ ನಿಕ್ಕು ಹುಡುಗಿರೆ ತೆಗೆದು ಪೋಯ್ತಿರುಂಟು ಸ್ವಾಮಿ ಮಣಿದ ಮಾದಿರಿ ಗಣಾತಿರಿ ಕೊರಗೊಳುಡನೆ ಇಂದ್ರರೇ ಓ ಈ ಭೂಮಿಡು ಉಂಡಾಯಿನ ಕಲಿ ಉಂಡತ್ತೆ ಇಂದು ನರಮನನ ಓಡೆ ಮುಟ್ಟ ಹಾಳು ಮಲ್ಪುಂಡು ಪಣಪುನೆಕ್ ಪನಿ ಪರ್ದು ಈರೆ ನೀರು ತೆರಿಯೊಂಡ ಉತ್ತರ ಸುಲಭಡು ತಿಕ್ಕದು ಪೋಪುಂಡು ಆಂಡ ಏತ್ ಎಡ್ಡೆನ ಏತ ಹಾಳ ಇಂಕವು ತೆರಿಯಂದ್ ಆಂಡ ಎನ್ನ ಪಾಲ್ಗು ಈ ತೋರ್ತು ಯಾನೀರೆಗ್ ಕಲಿ ಕೊರ್ನೇಡ್ದ ಅವರ ಬಾರಿ ಬಂಗಲ ಬಾರಿ ಕಷ್ಟಲ ಅನುಭವಿತೆ ಆಂಡ ಇಂದೆ ಆರು ಒಂಜಿ ಮಣಿತ ಮಾಲೆನು ಎಂಕು ಕೊರಿಯರು ಈರ್ ಪಂಡಿ ಪ್ರಕಾರ ನನ್ನ ಬುಡದಿನ ಕೆಕ್ಕಿಲ್ಗೆ ಯಾನು ಪಾಡ್ರಿ ಪಾಡಿ ಪೆಟ್ಟಿಗೆ ಇಂದೆ ಅವು ಎಂಚಿನ ಸಂಗತಿ ಎಂಚಿನ ಪಣಯರ ಕಾರಣ ಉಂಡು ಓ ಆಲು ನಿನ್ನ ಬುಡೆದಿ ಇತ್ತೆ ಅಂಡಲ ಆಲು ದುಂಬುದ ಜಲ್ಮುಡತ್ತು ಆಲು ಮಿರಿಲೋಕದ ಸಿರಿದೇವಿ ಈರ್ನ ಸ್ವಾಧೀನ ಐತಿನ ಪುಂಜವ ಅಲ್ಪ ಶಾಪದ ನಿಮಿತ್ತವಾದ ಮಲ್ತನ ಪಾಪಗೂ ಪರಿಹಾರ ಅದು ಇಡೆ ಬೈದಿತ್ತಲ್ಲ ಇತ್ತೆ ದುಂಬುದ ರೂಪ ಬತ್ತನಲ್ಲಿಗೆ ತೂಲ ಅಲ್ಲಿನ ತೂನಗ ಎಂಚ ತೋಜುಣ್ಣಿಕ್ ಅಂದು ದೇವತೆ ಲೆಕ್ಕನೇ ತೋಜು ಆಲು ನನ್ನ ನಿನ್ನೊಟ್ಟು ಗುಂತು ಜಲು ಎಂಕುಲೊట్టుకు ಬರ್ಪಲು ನಿಕ್ ಎಡ್ಡೆ ಆವಡು ಎಂಕುಲು ಬರ್ಪ ಸ್ವಾಮಿ ಸ್ವಾಮಿ ಎನ್ನ ಬುಡೆದಿನ ಕಳೆ ಒಂದು ಉರಿಯೋ ಇಪ್ಪೋಡೆ ಮುಲ್ಪ ಬುಡೆದ್ದಿ ನೆಪ ಮಾತ್ರಗವು ಅಂದೆ ಈತ ಕಾಲುಡು ನಿನ್ನ ಒಟ್ಟುಗೆ ಇಪ್ಪೋಡು ನಾಲ್ನ ಮಂಡೆಡು ಬರೆದಿತ್ತಂಡು ಆ ಋಣಾನು ಸಂಬಂಧ ಮುಗ್ಗಿಂಡು ನಾನು ಎಂಕುಲು ಪೋಪ ಸ್ವಾಮಿ ಸ್ವಾಮಿ ದಾದನು ಶಾಪ ನಿಮಿತ್ತವಾದ ಯಾನ ಭೂಲೋಕಡು ಕುರಪ್ಪಳು ನನ್ಪುಣ ಪುದಾರ್ಜನ ಜನ್ಮ ಐತೆ ನಾಲ್ನ ಯಾನ ಇತ್ತೆ ನಾಲ್ನ ಈರ್ನ ಅನುಗ್ರಹಡು ಆ ದೇವರನ ಅನುಗ್ರಹಡು ತಿರ್ಗದು ಈರ್ನ ಪಾದನೇ ಸೇರುನಂಚಿನ ಮಹಾಭಾಗ್ಯನು ಎನ್ನ ಪಾಲಿಗೆ ದೇವರೆತ್ತಾಯಿ ಸ್ವಾಮಿ ಅಪ್ಪ ಗಂಡ ನರಮನಿ ಪುಟ್ಟುದು ಬತ್ತಿ ಬೊಕ್ಕ ಏತು ಸುಖನ ಏತು ಕಷ್ಟನ ಅಂದ್ ಪಣಿಯರೆ ಸಾಧ್ಯ ಇಜ್ಜಿ ಒಂದು ನಮ್ಮ ನಮ್ಮ ಕರ್ಮಾನುಸಾರದ ಫಲ ಪ್ರಕಾರ ಅನುಭವಿತಿರುಡು ದೇವತೆಲು ನಿಗುಲು ಎಡ್ಡೆ ಮನಸ್ಸಿದ್ದು ಒಂಜಿ ಆಶೀರ್ವಾದ ಕೊಡ್ಲಿ ನಿಕ್ ಎಡ್ಡೆ ನಿಕ್ ಎಡ್ಡೆ ಆವಡು ಎಡ್ಡೆ ಆವಡು.